ಕ್ಯಾಟ್ಕ ಸಂಸ್ಥೆದ ಪದಗ್ರಹಣ ಬೈದಿನಂಚಿನ ಮಾತಾರೆಗ್ಲ ಸೋಲ್ಮೇಲ್ ಬಂದು ಪಿಂಗಾರದ ಪೂಪೊರ್ಲು ನವಿಲ್ದ ಗರಿಪೊರ್ಲು ಅಂಚನೆ ನಮ್ಮ ತುಳುವೇರ್ನ ಅಂಚನೆ ಕ್ಯಾಟ್ಕ ಸಂಸ್ಥೆದಕ್ಲ ನಮ್ಮ ಮನಸ್ಸು ಪೊರ್ಲು ಹರ್ಷವಾ ಮುಂದಿಡುವೆ ವ್ಯಸನವಾ ಬೆಂಬಿಡುವೆ ಬಂದರು ಅಳುವು ನಗಿಸಿ ನಲಿವ ಮನವೇ ಎಲ್ಲೆಲ್ಲೂ ಓಡುವ ಮನಸ್ಸೇ ಯಾಕಿಂತ ಹುಚ್ಚುಚ್ಚು ವರಸೆ ಇಲ್ಲದ ಸಲ್ಲದ ತರಲೆ ಹೋದಲ್ಲಿ ಬಂದಲ್ಲಿ ತರವೇ. ನಮ್ಮ ಕ್ಯಾಟ್ಕ ಸಂಸ್ಥೆಯ ಒಂದು ಅದ್ಭುತವಾದಂಥ ಕಲಾವಿದ ಇವರು ನಟನೆಗೂ ಸೈ ಅಷ್ಟೇ ಅಲ್ಲದೆ ಹಾಡುಗಾರಿಕೆಗೂ ಸೈ ಸಚಿನ್. ಗೀತಾಂಜಲಿ ಹಾಲು ಹೆಣ್ಣಿಗೆ ವಾರಗಣ್ಣಿಗೆ ಮೂರ ಹೆಣ್ಣಿಗೆ ಪುಷ್ಪಾಂಜಲಿ ತೊಂಡೆ ಹಣ್ಣಿಗೆ ಬಾಳೆ ದಿಂಡಿಗೆ ದಾಳಿಂಬೆ ಹಣ್ಣಿಗೆ ಓ ಕನಕಾಂಬರಿ ನೀನು ಬಾರದೆ ಪೂಜೆಗೆ ಹೂವಿಲ್ಲ ಓ ಶ್ವೇತಾಂಬರಿ ನೀನು ಬಾರದೆ ಉತ್ಸವ ಸಾಗೋಲ್ಲ. ಗೀತಾಂಜಲಿ ಹಾಲು ಗೆನ್ನೆಗೆ ವಾರಗಣ್ಣಿಗೆ ಮೂರ ಹೆಣ್ಣಿಗೆ. ಎಸ್ ಕರಿನ ಒರ್ಮ ವರ್ಷೂರ್ದು ದುಂಬು ತುಳು ಚಿತ್ರರಂಗದ ಕಲಾವಿದರಿಗೆ ತಂತ್ರಜ್ಞರಿಗೆ ಒಂಜಿ ದಾದಾಂಡಲ ಸಾದಿ ಆವೋಡು ಪನ್ಪುನ ಚಿತ್ತಿನ ದಿಟ್ಟೀಡು ಸುರು ಮಲ್ತಿನ ಚಿತ್ತಿನ ಒಂಜಿ ಕೂಟ ಕ್ಯಾಟ್ಕ ಇನಿಕಾನಗ ಒರ್ಮ ವರ್ಷ ಕಂಪ್ಲೀಟ್ ಆವೊಂದುಂಡು. ಈ ಒರ್ಮ ವರ್ಷಡ್ ನಡತ್ತು ಬತ್ತಿ ಸಾದಿಗೆ ವರ ಪಿರ ತಿರ್ಗದು ತೊಂಡು ನಡ ಸುಮಾರು ಇಂಡಸ್ಟ್ರಿಗೆ ಮಾತೆರೆಲ್ಲ ಕೂಡುಪಾಟ ಒಂದು ಎಡ್ಡ ಗಟ್ಟಿ ಇಂಡಸ್ಟ್ರಿಗೆ ನಮ್ಮ ಮಾತ ಬೆರಿಬಲ ಸಪೋರ್ಟ್ ಆದ ಉಂತುದ ಅಜಾದ ಒಂಜಿ ಎಡ್ಡ ಸಂಸ್ಥೆದ ಕಾರ್ಯಕ್ರಮ ಇನಿ ಆ ಒಂದುಂಡು ಬಂದುಲೆ. ಈ ಒಂಜಿ ಕ್ಯಾಟ್ಕದ ಪುರ್ಲುದ ಕಾರ್ಯಕ್ರಮ ನೂತನ ಅಧ್ಯಕ್ಷರನ್ನ ಪದಾಧಿಕಾರಿನ ಒಂಜಿ ಪುರ್ಲುದ ಪದಗ್ರಹಣ ಕಾರ್ಯಕ್ರಮ ಇನಿ ಹೊಸ ಹೊಸ ಯೋಜನೆದ ಒಟ್ಟುಗು ರೂಪುರೇಷದ ಒಟ್ಟುಗು ಇನಿ ಅನಾವರಣ ಆಯರ ಉಂಡು ಅಚ್ಚರೆ ಪದಗ್ರಹಣಲ ಆಯರ ಉಂಡು. ಸುಚಾದ ಎಂಗಿಲ್ನ ಓಲೆ ದಚ್ಚಿದ ಮೋಕೆದಲ್ಲಿ ಎಪ್ಪುಗು ನಿಗಲ್ ಮಾತ ಕೂಡು ಬೇರೆ ಸೇರೆ ಬತ್ತು ಸೇರೊಂದರೆ ಬತ್ತು ಸೇರಿ ನನ್ನ ಚಿತ್ತಿನ ನಿಗಲ್ ಮಾತಿರಲ್ಲ ಮೋಕೆಡು ಎದುಕೊನೊಂದು ಕಾರ್ಯಕ್ರಮ ಶುರು ಮಲ್ತೊಂದುಲ ಬಂದುಲೆ ಮಲ್ಲ ನಮ್ಮ ಇಂಡಸ್ಟ್ರಿದ ಕುಲ್ಲೋಲೇರಿ ಅಚ್ಚರೆ ಉದ್ಯಮಿನ ಕುಲ್ಲೋಲೇರಿ ನಮ್ಮ ತುಳು ಚಿತ್ರರಂಗದ ಮೋಕೆದು ಇದು ಸುಮಾರು ಜನ ಬತ್ತು ಸೇರೊಂದರೆ ನಿಗಲ್ ಮಾತಿರಲ್ಲ ಮೋಕೆಡು ಎದುಕೊನೊಂದು ಇನಿ ಪುರ್ಲುದ ಒಂಜಿ ಕಾರ್ಯಕ್ರಮ ಕುಡಲಾತ್ ಪುರ್ಲು ಅವಾರ್ಡು ಪಡೆದು ನಮ್ಮೊಟ್ಟಿಗೆ ಒಂಜಿ ಪುರ್ಲುದ ನೃತ್ಯ ತಂಡ ಉಂಡು. ಉರ್ವ ಸ್ಟೋರ್ದ ಉರ್ವದ ಯುವ ದೇವಾಂಗ ಉರ್ವ ಮುಕುಲು ಒಂಜಿ ಪುರ್ಲುದ ಡ್ಯಾನ್ಸ್ಗೆ ಬೋಡಾದ ಈ ವೇದಿಕೆದ ಮಿತ್ತು ಬರಿಯರ ಬಲ್ಲೇರಿ ಎಸ್ ಕಾರ್ಯಕ್ರಮನ ಶುರು ಮಲ್ತೊಂದುಲ ಸಾರತ್ತ ಬರ್ಮನು ತೇಲ್ಪತ್ತ ರೊಟ್ಟೆಕ್ ಶುರುವಾಯಿನ ಚಿತ್ತಿನ ನಮ್ಮ ತುಳು ಚಿತ್ರರಂಗ ಬಹುಶಃ ಅಡಿಮುಟ್ಟ ಸುಮಾರು ಸಿನಿಮಾಲು ಬರೋಂದಿತ್ತು ಆಡ
2019 ಏಪ ಆಂಡ 5 ಬೊಕ್ಕ ತುಳು ಚಿತ್ರರಂಗ ಇಡೆ ಮುಟ್ಟ ಪಿರ ತಿರ್ಗದು ತೂತಿಜಿ ರೆವನಗ ಒರಿಯರ್ದೊರಿ ಅಸಲು ಪನ್ಮ ಚಿತ್ರ ಸಿನಿಮಾ ಬತ್ತಂಡ ಏಪ 5 ಬೊಕ್ಕ ಕಂಟಿನ್ಯೂಸ್ ಆದ ಸುಮಾರು ಸಿನಿಮಾಲು ಬತ್ತಂಡು ನಮ್ಮ ತುಳು ಚಿತ್ರರಂಗಲ ಒಂಜಿ ಗಟ್ಟಿಯಾದ ಉಂತಿನ ಚಿತ್ತಿನ ಇಸವಿಂದುಲ ಪನೋಲಿ 5 ಬೊಕ್ಕದ ಇಸವಿ ಅಜಾದ ಐತ ಮಾತ ನೆನ್ಪುಲೇನು ನಮ್ಮ ಮಾತನ ಪಟ್ಟೋನೆ ರವುಲ್ಲ ಸೈರ್ ತುಂಬು ಈತ ಒಂಜಿ ಪುರ್ಲುದ ಡ್ಯಾನ್ಸ್ಗೆ ಬೋರ್ಡಾದ ನಮ್ಮ ಕುಡ್ಲದ ಒಂಜಿ ಕುಡೊಂಜಿ ಅದ್ಭುತ ಟೀಮ್ ಉಂಡು ಸಿಸ್ಲಿಂಗ್ ಗೈಸ್ ಮ್ಯಾಂಗ್ಳೂರ್ ಮಕ್ಳಿನ ವೇದಿಕೆದ ಮಿತ್ ಎದುಕು Yo, Skrill, drop it hard. ಬಾರಿ ಒಂಜಿ ಪುರ್ಲುದ ಡಾನ್ಸ್ನ ನಂಗೋಸ್ಕರ ಕೂರ್ನ ಚಿತ್ತಿನ ಸಿಸ್ಲಿಂಗ್ ಗೈಸ್ ಮಗ್ಲೆಗೆ ಕುಡರ ಸುಲ್ಮೆನೆ ಸಂದಾಯಿತ ಮಲ್ತೊಂದುಲ್ಲ ಬಂದಲೆ ನನ್ನ ಮುಂದೆ ಪೊರ್ತುಡೆ ನಮ್ಮ ಮಾತ ನಿರೀಕ್ಷೆಡು ಕಾಪನ ಚಿತ್ತಿನ ಲೇಸು ಈ ಚಾವಡಿ ನಡಪರುಂಡು ಒಂಜಿ ಪ್ರಖ್ಯಾತ ಯಶಸ್ವಿ ಉದ್ಯಮಿಯಾದಿತ್ತೊಂದು ಬೇತೆ ಬೇತೆ ಸಂಘಟನೆ ಎಡೆನ ಬೆನ್ನಿ ಬೆಂದಿದ್ದು ಅನುಭವ ಐತಿನ ಚಿತ್ತಿನ ಲಂಚುಲಾಲ್ ಮೇರ್ನ ಅಧ್ಯಕ್ಷಗಿರಿತ ಪದಗ್ರಹಣ ಕಾರ್ಯಕ್ರಮ ನನ್ನ ಒಂತೆ ಪೊರ್ತುಡೆ ಈ ಚಾವಡಿ ನಡಪೆರ ಉಂಡು ಜಾದೆ ಬತ್ತು ಸೇರಿನ ಚಿತ್ತಿನ ಮಾತ ಬಿನೇರ್ನಗಳು ನಿನಿತ ಈ ಲೇಸಿಡ್ ಪಾಲ್ದೆ ತೊಂದುಲರು ಕಾರ್ಯಕ್ರಮದ ಅಕೇರಿ ಮುಟ್ಟ ನಿಕಲು ಇಂಗುಲೊಟ್ಟಿಗೆ ಜೊತೆ ಅವಾರ್ಡು ಪನ್ಪುನ ಚಿತ್ತಿನ ಅಂಗಲಪ್ಪು ಇಂಕಲ್ನ ಜಾದೆ ಕಾರ್ಯಕ್ರಮನ ಶುರು ಮಲ್ತೊಂದುಲ್ಲ ಕಾರ್ಯಕ್ರಮದ ದುಮಗೆ ಮಾತ ಕಲಾವಿದರ್ನಕಲೆ ಉಪ್ಪುನ ಚಿತ್ತಿನ ನೋಜಿ ತಂಡ ನಮ್ಮ ಕ್ಯಾಡ್ಕ ಐಟೆ ಸಂಗೀತ ನಾಟಕ ಚಲನಚಿತ್ರ ಇಂಚ ಬೇತೆ ಬೇತೆ ವಿಭಾಗಡು ಮಾತ ಉಪ್ಪುನ ಚಿತ್ತಿನ ಹಿಡೇನ ಅನುಭವ ಐತಿನ ಚಿತ್ತಿನ ಕಲಾವಿದರ್ನಕಲು ಉಪ್ಪುನ ಒಂಜಿ ಕೂಟ ಕ್ಯಾಡ್ಕ ಇವತ್ತು ಒಂಜಿ ಪುರ್ಲುದ ಪದಕ್ಕೆ ಸ್ವರ ಆಯರ ನಮ್ಮ ಕೂಟದ ಒಂಜಿ ಕ್ಯಾಟ್ಕದ ಒಂಜಿ ಸದಸ್ಯೆ ರಾಕೇಶ್ ದಿಲ್ಸೆ ಅರೇನು ವೇದಿಕೆದ ಮಿತ್ತು ಎದುಕೊಂದೊಂದುಲ್ಲ ಅಪ್ಪೆ ಮನಸ್ಸು ಬಂಗಾರಿಗೆ ಅಲ್ಲಿ ಕೊರ್ತಿನ ಕನಸು ಬಂಜಾರಗೆ ಅದಲ್ಲಿ ಕೆಲ ಬರ್ಲು ನಮ್ಮಲ್ಲಿ ಕೆಲ ಬರ್ಲು ನಡಕೆಲ ಬರ್ಲು ನಮ್ಮ ಮಜಕೆಲ ಬರ್ಲು ನಗದಿನಿ ಪಾಡಿಲಾಗ பொருளுடு பொருள் பொருளை துளுநாடு அரசாரைய சலுத தாமரை நவ பாசே 2021ಕ್ಕೆ ಅವರದವರಿ ಅಸಲು ಬಿಡುಗಡೆ ಆನಂದ 5 ಬೊಕ್ಕ ಬಿಡುಗಡೆ ಆಯ್ನ ಚಿತ್ತಿನ ನಮ್ಮ ದೇವದಾಸ್ ಕಾಪಿಗಾಡ್ ಮಾಸ್ಟರ್ನ ಸುಮಾರು ಒಂಜಿ ಕಂಟಿನ್ಯೂಸ್ ಆದ ಒಂಜಿ ಮುಜಿನಾಲು ಇಟ್ಟು 100-150 200 ಪ್ರದರ್ಶನ ಆಯ್ನ ಉಂಡು ದಾಖಲೆ ಮಟ್ಟದ ಒಂಜಿ ಪ್ರದರ್ಶನ ತೂಯಿನ ಚಿತ್ತಿನ ಸಿನಿಮಾನು ಕೊರ್ನತ್ತಿನಾರು ಚಂಡಿಕೋರಿ ಆದುಪು ಅರೆಮರ್ಲೇರ್ ಆದುಪು ಬರ್ಸ ಆದುಪು ಚಿತ್ತಿನ ಸುಮಾರು ಸಿನಿಮಾನು ಕೊರ್ದು ಒಂಜಿ ತುಳು ಚಿತ್ರರಂಗಕ್ಕೆ ಮಲ್ಲ ಬೇರಿಬಾಲ ಕೊರಿಯರೆ ಸೊ ಅದನ್ನ ಈ ಪೊರ್ತುಡು ನೆಂಪು ಮಲ್ತೊಂದು ಎಸ್ ಕಾರ್ಯಕ್ರಮನ ದುಮ್ಮುಕೊನ ಒಂದು ಕಾರ್ಯಕ್ರಮದ ದುಮ್ಮಗೆ ಹಿನಿ ಸುಮಾರು ಜನ ಬಿನ್ನೇರು ನಮ್ಮೊಟ್ಟುಗುಲೇರು ಬಂದಲೆ ಐಟ್ಲ ಮಂಗಳೂರು ಬಾರ್ ಅಸೋಸಿಯೇಷನ್ ವಕೀಲರ ಸಂಘದ ಅಧ್ಯಕ್ಷರು ನಮ್ಮೊಟ್ಟುಗುಲೇರಿ ಹರಿನೆ HV ರಾಘವೇಂದ್ರ ಸರ್ ಧೈರ್ಯದ ವೇದಿಕೆದ ಮಿತ್ತು ಬರುಡು ಪಂದಕ್ಕೆ ಏನೊಂದುಲ್ಲೆ ಸರ್ ಕಾರ್ಯಕ್ರಮಕ್ಕೆ ಆತ್ಮೀಯ ಸ್ವಾಗತ ಮೇರೆಗೆ ನಮ್ಮ ಕ್ಯಾಟ್ಕದ ನೂತನ ಅಧ್ಯಕ್ಷರಾಯನ ಚಿತ್ತಿನ ಲಂಚುಲಾಲ್ ಹಚ್ಚನೆ ಪ್ರಕಾಶ್
ಶೆಟ್ಟಿ ಧರ್ಮನಗರ ಮಗಳು 2 ಜನ ಒಟ್ಟು ಸೇರಿದ ಈ ಒಂಜಿ ಶಾಲು ಹಂಚನೆ ಪೂನು ಕೊರದು ಈ ಲೇಸಿಗೆ ಬೈದಿನ ಚುತ್ತಿನ HV ರಾಘವೇಂದ್ರ ಮಂಗಳೂರು ವಕೀಲರ ಸಂಘದ ಅಧ್ಯಕ್ಷರ ಮೇರೆಗೆ ಶಾಲೆ ಹಂಚನೆ ಪುರ್ಪನ ಕುರಿದು ಮಾನ ಒಂದು ಅರಿನಿ ಈ ಲೇಸಿರ್ದು ನಮ್ಮ ಗಡಪುರ್ದು ಕೊರೊಂದುಲ್ಲ ತುರ್ತ ಕಾರ್ಯದ ನಿಮಿತ್ತ ಎಸ್ ಸ್ವಲ್ಪ ಮೇಲೂ ಒಂಜಿ ರಡ್ಡು ಪೊರ್ತುಗುನಿಕಲು ವೇದಿಕೆ ಇಡುಪಡು ನಮ್ಮ ಬಹುಶಃ ಒಂಜಿ ಮುರಣಿ ಮಲ್ಲ ಒಂಜಿ ಕಾರ್ಯಕ್ರಮ ಮಂಗಳೂರು ವಕೀಲರ ಸಂಘದ ನಿಲೆಯರ್ದು ಇಡೀ ರಾಜ್ಯ ಮಟ್ಟದ ಒಂಜಿ ಕ್ರಿಕೆಟ್ ಪಂದ್ಯ ಕೂಟನೆ ಒಂಜಿ ಕಡೆಟ ಮೂಲು ಮೈದಾನ ಹೊಂದಿತ್ತು ನಂಡ ಅಟ್ ಸೇಮ್ ಟೈಮ್ ನಮ್ಮ NMPT ಗ್ರೌಂಡ್ ಉಳ್ಳ ಕಾರ್ಯಕ್ರಮ ಮಲ್ತೊಂದಿತ್ತು ಮ್ಯಾಚ್ ಹೊಂದಿತ್ತು ಅಂಚಿತ್ತಿನ ಒಂಜಿ ಮಲ್ಲ ಯಶಸ್ವಿ ಕಾರ್ಯಕ್ರಮ ಕೋರ್ ಅಂಚಿತ್ತಿನ ರೈತ ಅಧ್ಯಕ್ಷರು ರಾಘವೇಂದ್ರ HV ರಾಘವೇಂದ್ರ ಈ ಲೇಸದ ಬಗ್ಗೆ ರಡ್ಡು ಎಡ್ಡೆಪ್ಪನು ಹಿರೇ ಬೈಕೊಡು. ಎಲ್ಲರಿಗೂ ನಮಸ್ಕಾರ. ತುಳು ಚಿತ್ರರಂಗದ ಈ ಒಂದು ದೊಡ್ಡ ಕಾರ್ಯಕ್ರಮ ಪದಗ್ರಹಣ ಕಾರ್ಯಕ್ರಮ ಇವತ್ತು ನೆರವೇರ್ತಾ ಇದೆ. ಬಹಳ ಒಂದು ದೊಡ್ಡ ಮಟ್ಟದ ಕೊಡುಗೆ ದಕ್ಷಿಣ ಕನ್ನಡ ಜಿಲ್ಲೆಗೆ ಅಂತ ಹೇಳಿದರೆ ತುಳು ಚಿತ್ರರಂಗ. ಇವತ್ತಿನ ಈ ಪದಗ್ರಹಣ ಕಾರ್ಯಕ್ರಮದ ಏನು ಇವತ್ತು ಅಧಿಕಾರವನ್ನು ವಹಿಸ್ತಿರುವಂತಹ ಲಂಚುಲಾಲ್ KS ಹಾಗೂ ಅವರ ತಂಡದವರಿಗೆ ಈ ಸಂದರ್ಭದಲ್ಲಿ ಶುಭಾಶಯಗಳನ್ನು ಸಲ್ಲಿಸುತ್ತಾ ಮುಂದಿನ ಅವರ ಅವಧಿ ನಿರಂತರವಾಗಿ ತುಳು ಚಿತ್ರರಂಗದ ಯಶಸ್ಸಿಗೆ ಕಾರಣ ಆಗಲಿ ಅಂತ ಹೇಳಿ ಹಾರೈಸುತ್ತಾ ನನ್ನನ್ನು ಈ ಸಭೆಗೆ ಕರೆಸಿ ನನಗೆ ಗೌರವಿಸಿ ನನ್ನನ್ನು ಸತ್ಕರಿಸಿದ ನಿಮಗೆಲ್ಲರಿಗೂ ಕೂಡ ಮತ್ತೊಮ್ಮೆ ಅಭಿನಂದನೆಯನ್ನು ಸಲ್ಲಿಸುತ್ತಾ ನಾನು 2 ಮಾತುಗಳನ್ನು ಮುಗಿಸ್ತಾ ಇದ್ದೇನೆ. ಧನ್ಯವಾದಗಳು. ಶ್ರೀಯುತ HV ರಾಘವೇಂದ್ರ ಅಧ್ಯಕ್ಷರು, ಮಂಗಳೂರು ವಕೀಲರ ಸಂಘ ಮಂಗಳೂರು ಇದರ ಅಧ್ಯಕ್ಷರು. ಧನ್ಯವಾದಗಳು. ಎಸ್ ಬಂದುಲೆ ಕಾರ್ಯಕ್ರಮನ ಮುಂದುವರಿಸಂದುಲ ಟೀಮ್ ಯುವ ದೇವಾಂಗ ಅಶೋಕ್ ನಗರ ನೇತ 2 ಜನ ಸದಸ್ಯರನ್ನ ಕುಲು ಶ್ರದ್ಧಾ ಬೊಕ ಮನ್ವಿತ ಮಗುಲು ವೇದಿಕೆದ ಮಿತ್ ಬತ್ತಿದೆ ಒಂಜಿ ಪುರ್ಲುದ ಡ್ಯಾನ್ಸ್ಗೆ ಪಜ್ಜನು ಪಾಡಿರವುಲೇರು ಸೊಚಾದ ಓರ ನಿಕಲ ಜೋರ್ದ ಕೈತಾಟಿ 2 ಜನಕ್ಕಲ ಉಪಡು
ನಮ್ಮ ಮಂಗಳೂರು ನಗರ ದಕ್ಷಿಣದ ಜನಪ್ರಿಯ ಜನಮೆಚ್ಚಿದ ಮಾತೆಯರ ಮೋಕೆದ ಶಾಸಕಿಯರು ವೇದನ್ಯದ ಎದಿದು ವೇದವಾಸ್ ಕಾಮತ್ ಸರ್ ವಿತ್ ಚಾವಡಿಗೆ ಬರಡು ಆಯ್ತು ಒಟ್ಟಿಗೆ ನಮ್ಮ ಮಾಜಿ ಅಧ್ಯಕ್ಷರು ಬಮ್ಮಿ ಕೊಡಿಯಲ್ ಬೈಲ್ ದೈದಿದ ವೇದಿಕೆ ಬರಡು ನಜನೆ ಮಾಜಿ ಅಧ್ಯಕ್ಷರನ್ನು ಚಿತ್ತಿನ ಮೋಹನ್ ಕೊಪ್ಪಳ ದೈದಿದ ವೇದಿಕೆ ಬರಡು ನಜನೆ ನಮ್ಮ ನೂತನ ಅಧ್ಯಕ್ಷರು ಲಂಚುಲಾಲ್ ಮೇರ್ಲಾ ದೈದಿದ ವೇದಿಕೆಗೆ ಬರಡು ಎಸ್ ನಮ್ಮ ನೂತನ ಅಧ್ಯಕ್ಷರಿಗೆ ಶಾಸಕರನ್ನ ನಿಲೇರ್ದು ಹೊತ್ತಿರ್ದು ಅರೆಗೊಂಜಿ ಎಡ್ಡೆಪ್ಪನು ಸಂದಾಯಿತ ಮಲ್ ತಂದುಲೇರಿ ಸುರುಕು ಬತ್ತಿ ಬಿನ್ನೆರೆಗೆ ಎಂಕುಲೊಂಜಿ ಗೌರವ ಕೊರ್ಪ ಶಾಲೆ ಹಚ್ಚನೆ ಕುರ್ಪನ ಕೊರ್ದು ಲಂಚುಲಾಲ್ ಮೇರೆ ಶಾಸಕರನ್ನು ಮೋಕಿಡು ಈ ಲೇಸಿಗೆ ಇದಕ್ಕೂ ನೋಡು ಕೋಸ್ಟಲ್ ಕಲಾವಿದ ಮತ್ತು ತಂತ್ರಜ್ಞಾನರ ಸಹಕಾರಿ ಒಕ್ಕೂಟದ ಇನಿ ಭಾರಿ ಒಂಜಿ ವಿಶೇಷ ಏನಂಚಿನ ಪದಗ್ರಹಣ ಕಾರ್ಯಕ್ರಮದ ಮಧ್ಯಡ್ ಇಜ್ಜಂದಿನ ಕಾರ್ಯಕ್ರಮದ ಒಂಜಿ ಒಟ್ಟಿಗೆ ಎನ್ನ ಒಂಜಿ ಕಾರ್ಯಕ್ರಮ ಸೇರ್ಪಾದು ಎಂಕೊಂಜಿ ಅನುವು ಮಲ್ತು ಕೊಡ್ತಾರೆ ನಿಕ್ಲೆ ಪೂರೆರೆಗ್ಲ ಕಲಾವಿದರಿಗೆ ಕೈ ಜೋಡಿಸ ತರದಗ್ಗಾದ ವಂದನೆ ಪಂತಾರೆ ಲಂಚುಲಾಲರು ಎನ್ನ ಭಾರಿ ಅಡ್ಡೆ ಆತ್ಮೀಯ ಮಿತ್ರರು ಅವು ಮಾತ್ರತ್ ಕೊಡುಗೈ ದಾನಿಲ್ಲ ಈ ತುಳುನಾಡದ ಬೇತೆ ಬೇತೆ ರೀತಿಯ ಪ್ರತಿಯೊಂದು ವ್ಯವಸ್ಥೆಗೆ ಪೂರ್ಣ ರೀತಿಯ ಸಹಕಾರ ಕೊಡುಗೆಯನ್ನು ಕೊರೊಂದು ಇನಿ ಸಿನಿಮಾ ರಂಗಡಲ ಒಂಜಿ ಬಾರಿ ಒಂಜಿ ಕೊಡುಗೆ ಕೊರ್ದು ಇನಿ ನನಾತ್ ಮಲ್ಲ ಕೊಡುಗೆ ಕೊರಡು ಒಂದು ಪನ್ಪುನಂಚಿನ ದೃಷ್ಟಿಡು ಇನಿ ಕೋಸ್ಟಲ್ ಈ ಒಂಜಿ ವ್ಯವಸ್ಥೆದ ಅಧ್ಯಕ್ಷರಾತೇರು ಅರೆಗೇನು ಹೃತ್ಪೂರ್ವಕವಾಯಿನಂಚಿನ ಅಭಿನಂದನೆ ಶುಭಾಶಯನ ಪಣಂದುಲ್ಲೆ ಈರ್ನ ನೇತೃತ್ವಡು ತುಳುನಾಡದ ಈ ಒಂಜಿ ವಿಶೇಷನ ಒಂಚಿನ ಸಿನಿಮಾ ರಂಗ ರಾಜ್ಯ ರಾಷ್ಟ್ರ ಅಂತಾರಾಷ್ಟ್ರೀಯ ಮಟ್ಟಡು ವಿಶೇಷವಾದ ಐಕೊಂಜಿ ಅವಕಾಶలు ತಿಕ್ಕಡು ಮನ್ನಣೆ ತಿಕ್ಕಡು ಐತ ಮುಖಾಂತರ ಲಂಚುಲಾರ್ನ ನೇತೃತ್ವದ ಅಧ್ಯಕ್ಷ ಸ್ಥಾನಡು ಮಸ್ತ್ ಕೊಡುಗೆ ತಿಕ್ಕಂಡಿಗೆ ಅಂದು ಪನ್ಪುನಂಚಿನ ಕಲಾವಿದರಿಗೆ ಬಾರಿ ಮಲ್ಲ ಖುಷಿ ಆವಡು ಕಲಾವಿದರಿಗೆ ಮಾತ್ರ ಏರ್ಪುರ ಕಲಾಭಿಮಾನುಲು ರಕ್ಲೆಗಳ ಒಂಜಿ ಭಾರಿ ರೀತಿಯ ಮನಸ್ಸಿಗೆ ನೆಮ್ಮದಿ ತಿಕ್ಕಡು ಅಂದು ಪನೊಂದು ಉಪ್ಪುನಂಚಿನ ಪೂರ ಗೌರವಾನ್ವಿತ ಕಲಾವಿದರು ಐಟ್ ನಮ್ಮ ಡಾಕ್ಟರ್ ದೇವದಾಸ್ ಕಾಪಿಕಾಡನ ಸುಪುತ್ರೆ ಅರ್ಜುನ್ ಕಾಪಿಕಾಡ್ ಹೀರೋ ಅಂಚನೆ ಬೇತೆ ಬೇತೆ ಕಲಾವಿದರು ಬಕ ಸಿನಿಮಾ ನಿರೂಪಕರು ಅವೇ ರೀತಿಯ ಪ್ರೊಡ್ಯೂಸರ್ ಡೈರೆಕ್ಟರ್ ಪೂರ ಒಳ್ಳೆಯರು ನಿಕ್ಲೆ ಪೂರೆರೆಗ್ಲ ಕೈ ಜೋಡಿಸ ತುರ್ತಗದ ತುಳು ಅಕಾಡೆಮಿದ ಅಧ್ಯಕ್ಷರು ತಾರನಾಥ್ ಗಟ್ಟಿ ಉಳ್ಳರು ಕೊಂಕಣಿ ಅಕಾಡೆಮಿ ಅಧ್ಯಕ್ಷರು ಸ್ಟ್ಯಾನಿ ಮಾಮ್ ಎಲ್ಲರು ಪೂರೆರೆಗ್ಲನ್ನ ವಿಶೇಷವಾಯಿನಂಚಿನ ಸೊಲ್ಮೇಲು ಶುಭಾಶಯ ಒಟ್ಟಾರೆ ಈ ಕಾರ್ಯ ಯಶಸ್ಸಾವಡು ಧನ್ಯವಾದ ಸೊಲ್ಮೇಲು ವೇದನ ಕಡಿತವಾದ್ಲ ಹಿರೇನೆಂಕುಲು ಮರಪೇರೆಜ್ಜಿ ದಯಪನ್ನಾಗ ನಮ್ಮ ಏಪ ಕ್ಯಾಟ್ಕದ ಒಂಜಿ ಸುರೂರ್ದು ಕಾರ್ಯಕ್ರಮ ಸ್ಟಾರ್ಟ್ ಮಲ್ತನ ಆ ನೀರ್ದಿಂಚ ಎಂಗ್ಲೆ ಒಂಜಿ ಮಲ್ಲ ಸಹಕಾರನ ಕೊರೊಂದುಲ್ಲರು ವೇದವಾಸ್ ಕಾಮತ್ ಬೆರೆಗೆ ಎಂಗ್ಲ ಇಡೀ ತಂಡದ ಪರವಾದ ಬತ್ತು ಸೇರಿನ ಚಿತ್ತಿನ ಮಾತಿನ ಪರವಾದ್ಲ ಅರೆಗೆ ವಿಶೇಷವಾದ ಚಿತ್ತಿನ ಸೊಲ್ಮೇನು ಸಂದಾಯಿತ ಮಲ್ತೊಂದುಲ್ಲ ಸೊ ಇತ ಡಾರ್ಜಿಲಿಂಗ್ ಡ್ಯಾನ್ಸ್ ಟೀಮ್ ಮ್ಯಾಂಗ್ಳೂರ್ ನಮ್ಮ ಸಚಿನ್ ಕುಂಬ್ಳೆ ಮೇರ್ನ ಬಾಲಿಕತ್ವದ ತಂಡ ವೇದಿಕೆದ ಮಿತ್ತು ಬರಿಯರ ಉಂಡು ಸೊ ಚಾದ ಅಕ್ಲೇನೆ ವೇದಿಕೆದ ಮಿತ್ತು ಎದುಕೋನುಗ ಡಾರ್ಜಿಲಿಂಗ್ ಡ್ಯಾನ್ಸ್ ಟೀಮ್ ಮ್ಯಾಂಗ್ಳೂರ್
ಶಿವ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ ಶಿವ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ ಓಂ ಪರಮೇಶ್ವರ ಪರ ಓಂ ನಿಖಿಲೇಶ್ವರ ಹರ ಓಂ ಜೀವೇಶ್ವರೇಶ್ವರ ಕನರಾರ ಶಿವ ಶಿವ ಶಂಕರ ಹರ ಹರ ಶಂಕರ ಜಯ ಜಯ ಶಂಕರ ದಿಗಿರಾರ ಪ್ರಿಯ ತಾಂಡವ ಶಂಕರ ಪ್ರಕಟ ಶುಭಂಕರ ಪ್ರಳಯ ಭಯಂಕರ ದಿಗಿರಾರ 2014ಕ್ಕೆ ಶುರು ಆಯಿನ ಚಿತ್ತಿನ ಒಂಜಿ ಕೂಟ ಕ್ಯಾಡ್ಕ ಬಹುಶಃ ನಮ್ಮ ಕಲಾವಿದರಿಗೆ ತಂತ್ರಜ್ಞರನ್ನು ಮಾತ ಒಟ್ಟು ಸೇರಾದ ಚಿತ್ರರಂಗಗೆ ಐತ ಒಟ್ಟಿಗೆ ಕಲಾವಿದರನಕ್ಲೆಗೆ ತಂತ್ರಜ್ಞರಿಗೆ ದಾದಾಂಡಲ ಒಂಜಿ ಎಡ್ಡಂಚಿನ ಕಾರ್ಯಕ್ರಮ ಪೂರ ಮಲ್ಪೋಡು ಪನ್ಪುನ ಚಿತ್ತಿನ ದೂರದ ದೃಷ್ಟಿ ದೀದು ಉಂಡಾಯಿನ ಚಿತ್ತಿನ ಒಂಜಿ ಕೂಟ ಇನಿಗಾನಾಗ ಒಂಬ ವರ್ಷ ಅವೊಂದು ಬತ್ತಂಡು ಸುಮಾರು ಅಶ್ವಿನಿ ಜಿ ಕೋಟ್ಯಾನ್ ಮೇರ್ನ ಸ್ಥಾಪಕ ಅಧ್ಯಕ್ಷತೆ ಶುರುವಾಯಿನ ಚಿತ್ತಿನ ಕ್ಯಾಡ್ಕ 5 ಬೊಕ್ಕ ಪಮ್ಮಿ ಕೊಡಿಯಾಲ್ ಬೈಲ್ ಪಮ್ಮಿಯನ್ನೇ 2 ವರ್ಷ 6 ಅಧ್ಯಕ್ಷಗಿರಿಟ್ಟಿದ್ದೇವೆ 6ನ ಅಧ್ಯಕ್ಷಗಿರಿಟ್ಲ ಸುಮಾರು 2 ಕಾರ್ಯಕ್ರಮಗಳನ್ನು ಮಂತೊಂದು ಬತ್ತಿತ್ತಂಡು 5 ಬೊಕ್ಕ ಮೋಹನ್ ಕೊಪ್ಪಳ ಬಹುಶಃ ಮೇರೆ 3 ವರ್ಷ ಅಧ್ಯಕ್ಷರಾದ ಈ ಒಂಜಿ ಕ್ಯಾಡ್ಕ ಸಂಸ್ಥೆನ ನಡಪಾದು ಬತ್ತಿನಾರು ಈ 3 ವರ್ಷಡ್ಲ ಬೇತೆ ಬೇತೆ ಕಾರ್ಯಕ್ರಮ 2 ಕಾರ್ಯಕ್ರಮನ ಮಲ್ತೊಂದು ಬತ್ತಿನ ಕ್ಯಾಡ್ಕ 5 ಬೊಕ್ಕ 2 ವರ್ಷದ ಅಧ್ಯಕ್ಷರೇ ನಮ್ಮ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ 6ನ ಅಧ್ಯಕ್ಷಗಿರಿಟ್ಲ ಅಂಚನೆ ಬೇತೆ ಬೇತೆ ಕಾರ್ಯಕ್ರಮನ ಮಲ್ತೊಂದು ಬತ್ತಂಡು ಚಿತ್ರರಂಗಗೆ ಬೋಡಾಪಿನ ಚಿತ್ತಿನ ಒಂಜಾತ ಪ್ರಯತ್ನಲ್ಲ ಆ ಒಂಜಿ ಪೊರ್ತುಡು ಮಲ್ತೊಂದು ಬತ್ತ ಇತ್ತ 2025ಕ್ಕೆ ನಂಗೆ ಹೊಸ ಅಧ್ಯಕ್ಷರನ್ನ ಆಯ್ಕೆ ಆತಂಡು ಮಾತಿರ್ಲ ಒಟ್ಟು ಸೇರಿದೆ ಅರೇನೆ ಆಯ್ಕೆ ಮಲ್ತದ ಬಹುಶಃ ಎಡ್ಡ ಉದ್ಯಮಿಲು ಸಂಘಟನಾ ಚತುರೆ ಶ್ರೀಯುತ ಲಂಚುಲಾಲ್ ಮೇರೆನು ನಮ್ಮ ನೂತನವಾದ ಅಧ್ಯಕ್ಷೆ ಪಡೆದು ಆಯ್ಕೆ ಮಾಡ್ತದ ಐತ ಒಂಜಿ ಪದಗ್ರಹಣದ ಕಾರ್ಯಕ್ರಮ ಇತ್ತ ಈ ಪದಗ್ರಹಣ ಕಾರ್ಯಕ್ರಮ ಎಂಕ್ಲೆಗೆ ಸುಮಾರು ಜನ ಬಿನ್ನೇರ್ನಕುಲು ಜೊತೆ ಅವಾರ್ಡು ಪಡೆದು ಕೇಂದುಪ್ಪನಗ ಖಂಡಿತವಾದ ಎಂಕುಲು ಬರ್ಪಾ ಪನ್ಪುನ ಚಿತ್ತಿನ ಪಾತೆರ ಕುರ್ಲಕನೆ ಬತ್ತು ಸೇರೊಂದೇರಿ ಈ ಒಂಜಿ ಸಭಾ ಕಾರ್ಯಕ್ರಮದ ಪದಗ್ರಹಣದ ಕಾರ್ಯಕ್ರಮದ ಬಿನ್ನೇರ್ನಕುಲು ನಮ್ಮೊಟ್ಟುಗುಲೇರೆ ನಕ್ಲೇನೆ ಈ ವೇದಿಕೆ ದಂಚಿ ಎದುಕೊನೊಂದಿಲ್ಲ ಸುರುಕಾದ ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲು ಶ್ರೀಯುತ ತಾರ್ನಾಥ್ ಗಟ್ಟಿ ಕಾಪಿಗಾಡ್ ಮೇರೆನೆ ವೇದಿಕೆದ ಮಿತ್ತು ಎದುಕೊನೊಂದಿಲ್ಲ ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಗುರುಕಾರ್ಲು ಶ್ರೀಯುತ ಆರ್ ಧನ್ರಾಜ್ ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ನೆತ ಗುರುಕಾರ್ಲು ಶ್ರೀ ಜೋಕಿಮ್ ಸ್ಟಾನಿ ಆಲ್ವರೀಸ್ ಅಂಜನೆ ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಶ್ರೀನಿವಾಸ್ ನಾಯಕ್ ಅಚ್ಚನೆ ತುಳು ಚಲನಚಿತ್ರ ನಿರ್ಮಾಪಕಿ ಶ್ರೀಮತಿ ಶರ್ಮಿಳಾ ಕಾಪಿಕಾಡ್ ಪಿಲಿಪಂಜ ಚಿತ್ರದ ನಿರ್ಮಾಪಕರು ಶ್ರೀಯುತ ಪ್ರತೀಕ್ ಪೂಜಾರಿ ತುಳು ಚಿತ್ರದ ನಾಯಕ ನಟ ಅಂಚನೆ ನಿರ್ದೇಶಕರು ಶ್ರೀಯುತ ಅರ್ಜುನ್ ಕಾಪಿಕಾಡ್ ಸಂಗೀತ ನಿರ್ದೇಶಕರು ಶ್ರೀಯುತ ಕಿಶೋರ್ ಶೆಟ್ಟಿ ಉದ್ಯಮಿಲು ಕಂಚಿ ಮುಸ್ತಫಾ ಯತೀಶ್ ಬೈಕಂಪಾಡಿ ಅಂಜನೆ ಪ್ರದೀಪ್ ಬಡಕ್ಕಿಲ ಅಂಜನೆ ನೆತ ಮಾಲಕೆರೆ ಶ್ರೀಯುತ ತುಷಾರ್ ಸುರತ್ಕಲ್ ಅಂಜನೆ ತುಳು ಚಿತ್ರ ನಿರ್ಮಾಪಕರು ಸಂದೇಶ್ ರಾಜ್ ಮುಗುಲು ಮಾತ ಮಿತ್ತ ಚಾವಡಿಗೆ ಬರಡು ಅಂಚನೆ ನಮ್ಮೊಟ್ಟಿಗೆ ಪ್ರಕಾಶ್ ಅನ್ನೇವಿಲೇರೆ ಪ್ರಕಾಶ್ ಪಾಂಡೇಶ್ವರ ಪ್ರಕಾಶ್ ಅನ್ನೆಲ್ಲ ಮೋಕೆಡು ಎದುಕೊನೊಂದಿಲ್ಲ ಹಾರ್ಲ ಮಿತ್ತ ಚಾವಡಿನ ಮಲ್ಲ ಬಿನ್ನೆರಾದ ನಮ್ಮೊಟ್ಟಿಗೆ ಪೋಡು ಅಂಚನೆ ಮಾಜಿ ಅಧ್ಯಕ್ಷರು ಐನ ಚಿತ್ತಿನ ಶ್ರೀಮತಿ ಸ್ಥಾಪಕ ಅಧ್ಯಕ್ಷೆ ಅಶ್ವಿನಿ ಮೇರೆ ಮಿತ್ತ ಚಾವಡಿ ಬರಡು ಅಶ್ವಿನಿ ಕೋಟ್ಯಾನ್ ಅಂಚನೆ ಪಮ್ಮಿ ಕೊಡಿಯಾಲ್ ಬೈಲ್ ಮೇರ್ಲ ಮಿತ್ತ ಚಾವಡಿ ಬರಡು ಮೋಹನ್ ಕೊಪ್ಪಲ ಕದ್ರಿ ಮೇರ್ಲ ಮಾಜಿ ಅಧ್ಯಕ್ಷರು ಮಿತ್ತ ಚಾವಡಿ ಬರಡು ಅಂಚನೆ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಮೇರ್ಲ ಮಿತ್ತ ಚಾವಡಿಗೆ ಬರಡು ಬಂದ ಭಿನ್ನೈತೊಂದಿಲ್ಲ ಅಂಜನೆ ಹಿರಿಯ ಕಲಾವಿದರ ನೆಚ್ಚಿನ ಶ್ರೀಯುತ ಲಕ್ಷ್ಮಣ್ ಮಲ್ಲೂರು ಸರ್ ದದಿದೆ ಮಿತ್ತ ಚಾವಡಿಗೆ ಭಿನ್ನೆರಾದ ಬರಡು ಬಂದು ಕೇಳೋದಿಲ್ಲ ಬದಲ ನಮ್ಮ ಪದಗ್ರಹಣದ ಈ ಕಾರ್ಯಕ್ರಮ ಭಿನ್ನೆರಾದ ಪಾಲ್ದೆ ತೊಂಡು ಪಡೆದು ಮುಗ ಮಾತ ನಮ್ಮ ಲೈದ ಐತ ಒಟ್ಟಿಗೆ ನಿಕ್ಲೆಲ್ಲ ಆತೆ ಮೋಕೆಡ್ ಎಂಕುಲ್ ಲೈದ ನಿಕುಲ್ಲ ಆತೆ ಮೋಕೆದೀದಿ ಒಂಜಿ ಲೇಸಗ್ ಜೊತೆ ಆತರೆ ತುಳು ಚಿತ್ರರಂಗದ ನಿರ್ಮಾಪಕರನ್ನ ಕುಲ್ಲರು ನಿರ್ದೇಶಕರನ್ನ ಕುಲ್ಲರು ಕಲಾವಿದರನ್ನ ಕುಲ್ಲರು ತಂತ್ರಜ್ಞರನ್ನ ಕುಲ್ಲರು ಅಭಿಮಾನಿನ ಕುಲ್ಲರು ಮಾತೆರೆಲ್ಲ ಒಜೇ ಪಾತೆರಡು ಮೋಕೆಡು ನಿಕ್ಲೆಲ್ಲ ಇದಕ್ಕೊಂದೊಂದು ಇನ್ನಿತ ಈ ಪದಗ್ರಹಣದ ಕಾರ್ಯಕ್ರಮನ ಶುರು ಮಲ್ತೊಂದಿಲ್ಲ ಬಂದುಲೆ ಊರ್ಮ ವರ್ಷದ ಸಾದಿ ತುಯ್ಯ ನನ್ನ ದುಮ್ಮುದಲ ಸಾದಿ ಇಂಚನೆ ನಿರ್ವಿಘ್ನವಾದ ಸೀದಡೆ ಪೋಬಳು ಐಕ್ಬೋಡಾದೆ ನಮ್ಮ ನಮ್ಮಿಂಚಿ ಮಾಂತ ದೈವ ದೇವೇರ್ನ ಅನುಗ್ಬಲನ ಈ ಪೊರ್ತುಡು ನಟ್ಟೊಂದೊಂದಿಲ್ಲ ಐತ ಒಟ್ಟಿಗೆ
ನಮ್ಮ ಅಧ್ಯಕ್ಷರೇ ಲಂಚುಲಾಲ್ ಆರ್ಲಾದ ಇದು ವೇದಿಕೆ ಬರಡು ಲಂಚುಬಾಯ್ ಬಲೆ ಇನಿ ನಡಪನಂಚಿತ್ತಿನ ಈ ಕಾರ್ಯಕ್ರಮ ನಿರ್ವಿಘ್ನವಾದ ನೆರವೇರಡು ಪಂಪನಂಚಿತ್ತಿನ ದಿಟ್ಟಿಡೆ ಪ್ರಶಾಂತ್ ಕಂಕನಾಡಿ ಮೇರೆನೆ ವೇದಿಕೆದ ಮಿತ್ತು ಇದುಕೊನೊಂದು ದೇವೇರ್ನ ಸುಗಿಪುನು ಇಂಕ್ಲೆಗಾರ ಮಲ್ತು ಕೊರಡು ಪಂದ ಅರ್ಡ ಭಿನ್ನ ಐತೊಂದಿಲ್ಲ ಐದ ಒಟ್ಟಿಗೆ ನಮ್ಮ ನೂತನ ಪದಾಧಿಕಾರಿಗಳಾದ ಉಪಾಧ್ಯಕ್ಷರನ್ನಗಳಾದ ಆಯ್ಕೆ ಆಯ್ನ ಚಿತ್ತಿನ ಅನೂಪ್ ಸಾಗರ್ ಅಂಚನೆ ಸಂದೀಪ್ ಶೆಟ್ಟಿ ಮುಗುಲ್ ರಂಚಲ್ನ ಬಿತ್ತ ಚಾವಡಿ ಬರಡು ಉಪಾಧ್ಯಕ್ಷರನ್ನಗಳು ಅಂಚನೆ ಪ್ರಧಾನ ಕಾರ್ಯಂತ್ಯರು ಶ್ರೀಯುತ ಸುಧಾಕರ್ ಶೆಟ್ಟಿ ಬೆದ್ರ ನಂಚನೆ ಪೊನೌದ ಗುರ್ಕಾರೆ ಕೋಶಾಧಿಕಾರಿ ಶ್ರೀ ಅನಿಲ್ ಕರ್ಕೇರ ಮುಕುಲ್ಲ ವೇದಿಕೆಡೆ ಬಿನ್ನೇರಾದ ಜೊತೆ ಅವಡು ಪನ್ಪನ ಚಿತ್ತಿನ ಅಂಗನಮವು ಅಂಜನೆ ಧರ್ಮ ಚಾವಡಿ ಈ ಸಿನಿಮಾದ ನಿರ್ಮಾಪಕರು ಸ್ನೇಹಿತ ಮೇರೆ ನಮ್ಮೊಟ್ಟಿಗೆ ಧೈರ್ಯದಾರ್ಲ ವೇದಿಕೆಗೆ ಬಿನ್ನೇರಾದ ನಮ್ಮೊಟ್ಟಿಗೆ ಜೊತೆ ಅವಡು ಪಾಲ್ದೇತ ನೋಡು ಬಂದು ಭಿನ್ನೈತೊಂದು ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಗುರುರ್ ಬ್ರಹ್ಮ ಗುರುರ್ ವಿಷ್ಣು ಗುರುದೇವೋ ಮಹೇಶ್ವರ ಗುರು ಸಾಕ್ಷಾತ್ ಪರಬ್ರಹ್ಮ ತಸ್ಮೈ ಶ್ರೀ ಗುರವೇ ನಮಃ. ಕಾರ್ಯಕ್ರಮನ ದುಂಬುಕುನ ಒಂದು ನಮ್ಮ ಚಾವಡಿದ ಕಟ್ಟುಮಟ್ಟದ ಪ್ರಕಾರ ಬತ್ತಿ ಬಿನ್ನೇರೇನು ನಮ್ಮ ಮಾತ ಮೋಕೆಡು ಇದಕ್ಕೂ ನಾವು ನಮ್ಮ ಕರ್ತವ್ಯ ಅವಂಜಿ ನೀಲೈಟ್ ಚಾವಡಿದ ಬಾಮೋಡು ಜೊತೆ ಐನ ಚುತ್ತಿನ ಮಾತ ಬಿನ್ನೇರೇನು ಮೋಕೆಡು ಎದುಕೊನಡು ಪಡೆದು ಯಾನೆ ಯತೀಶ್ ಪೂಜಾರಿ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಯತೀಶ್ ಪೂಜಾರ್ಲೆಡ ಭಿನ್ನೈತೊಂದುಲ್ಲೆ ಬತ್ತಿ ಬಿನ್ನೇರೇನು ಮಾತೇರಲ್ಲ ಮೋಕೆಡು ಎದುಕೊನಡು ಯತೀಶ್ ಪೂಜಾರ್ಲು. ಕೋಸ್ಟಲ್ ವುಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಸಹಕಾರಿ ಒಕ್ಕೂಟ ನೆತ್ತ ಅಧ್ಯಕ್ಷರ ಅಂಚನೆ ಪದಾಧಿಕಾರಿಗಳನ್ನ ಪದಗ್ರಹಣ ಸಮಾರಂಭಕ್ಕೆ ಬೈದಿನ ಮಾತಿರಲ್ನ ಎದುಕೊಂಡಲ್ಲೇ ಸುರುಕಾದ ತಾರನಾಥ ಗಟ್ಟಿ ಕಾಪಿಕಾಡ್ ಅಧ್ಯಕ್ಷರು ತುಳು ಸಾಹಿತ್ಯ ಅಕಾಡೆಮಿ ಮೆರನು ಈ ಒಂಜಿ ಲೇಸಿಗೆ ಮೋಕೆಡು ಅರ್ತಿಬೀತಿಗರು ಎದುಕೊಂಡೊಂದಿಲ್ಲ ಶ್ರೀಯುತ ತಾರನಾಥ್ ಗಟ್ಟಿ ಕಾಪಿಕಾಡ್ ಮೇರೆಗೆ ನಮ್ಮ ಕ್ಯಾಟ್ಕದ ಗುರ್ಕಾರ್ಲು ಶ್ರೀಯುತ ಲಂಚುಲಾಲ್ ಮೇರೆ ಅರೆಗೆ ಶಾಲೆ ಪೊದೆತ್ತದು ಪುರ್ಪನೆ ಕೊರ್ದು ಈ ಲೇಸಿಗೆ ಮೋಕೆಡು ಎದುಕೊನಡು ಪಂದು ಭಿನ್ನೈತೊಂದುಲ್ಲ ಅಂಚನೆ ಆರ್ ಧನ್ರಾಜ್ ಅಧ್ಯಕ್ಷರು ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘ ಮೇರೆಲ್ನ ಈ ಒಂಜಿ ಲೇಸಿಗೆ ಮೋಕೆಡು ಅರ್ತಿ ಬಿರ್ತಿಡು ಎದುಕೊನೊಂದಿಲ್ಲ ಅಂಚನೆ ಶ್ರೀ ಜಾಕಿಮ್ ಸ್ಟ್ಯಾನಿ ಆಲ್ವರಿಸ್ ಅಧ್ಯಕ್ಷರು ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿ ಈ ಒಂಜಿ ಪೊರ್ಲ ಲೇಸಿಗೆ ಮೋಕೆಡು ಎದುಕೊನೊಂದಿಲ್ಲ ಮೇರೆಗೆ ನಮ್ಮ ಒತ್ತು ಗುರ್ಕಾರ್ಲು ಸಂದೀಪ್ ಶೆಟ್ರೆ ಮೇರೆ ಶಾಲೆ ಹಂಚನೆ ಪುರ್ಪನ ಕೊರ್ದು ಈ ಲೇಸಿಗೆ ಮೋಕೆಡು ಎದುಕೊನಡು ಸಂದೀಪ್ ಶೆಟ್ರೆ ಶ್ರೀ ಶ್ರೀನಿವಾಸ್ ನಾಯಕ್ ಅಧ್ಯಕ್ಷರು ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘ ಮೇರೆಲ್ನ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದುಕೊನೊಂದಿಲ್ಲ ಮೇರೆಗೆ ನಮ್ಮ ಪ್ರಧಾನ ಕಾರ್ಯದರ್ಶಿಲು ಸುಧಾಕರ್ ಶೆಟ್ಟಿ ಬೆದ್ರ ಮೇರೆ ಶಾಲೆ ಪೊದೆತ್ತದೆ ಶ್ರೀನಿವಾಸ್ ನಾಯಕರ ಮೇರೆಗೆ ಶಾಲೆ ಪೊದೆತ್ತದೆ ಪುರ್ಪನ ಕೊರ್ದು ಮೋಕೆಡು ಎದುಕೊನಡು ಅಂಚನೆ ನಮ್ಮೊಟ್ಟಿಗೂ ಜೊತೆ ಆತೇರಿ ಶರ್ಮಿಳಾ ಕಾಪಿಕಾಡ್ ಮೇಡಮ್ ಮೆರೆಲ್ನ ಈ ಒಂಜಿ ಲೇಸಿಗೆ ಮೋಕೆಡು ಅರ್ತಿ ಬಿರ್ತಿಡು ಎದುಕೊನೊಂದಿಲ್ಲ ಮೇರೆಗೆ ನಮ್ಮ ಸ್ಥಾಪಕ ಅಧ್ಯಕ್ಷೆ ಅಶ್ವಿನಿ ಕೊಚಾನ್ ಬೇರೆ ಶಾಲೆ ಪೊದೆತ್ತದು ಪುರ್ಪನ ಕೊರ್ದು ತುಳು ಚಿತ್ರ ನಿರ್ಮಾಪಕಿ ಶ್ರೀಮತಿ ಶರ್ಮಿಳಾ ಡಿ ಕಾಪಿಕಾಡ್ ಬೇರೆ ಇದುಕೊನೊಂದುಲ್ಲೇರು ಪ್ರತೀಕ್ ಪೂಜಾರಿ ನಿರ್ಮಾಪಕರು ಪಿಲಿಪಂಜ ಚಿತ್ರ ಮೆರೆಲ್ನ ಈ ಸಂದರ್ಭಡು ಮೋಕೆಡು ಈ ಒಂಜಿ ಲೇಸಿಗೆ ಪೊರ್ಲುಡು ಅರ್ತಿ ಬಿರ್ತಿಡು ಎದುಕೊನೊಂದಿಲ್ಲ ಮೇರೆಗೆ ಪನೌದ ಗುರ್ಕಾರ್ಲು ಶ್ರೀಯುತ ಅನಿಲ್ ಕರ್ಕೇರ ಮೇರೆ ಮಿತ್ತ ಚಾವಡಿಗೆ ಬತ್ತದೆ ಪ್ರತೀಕ್ ಪೂಜಾರ್ಲು ಪಿಲಿಪಂಜ ಚಿತ್ರದ ನಿರ್ಮಾಪಕರು ಮೇರೆಗೆ ಶಾಲೆ ಹಂಚನೆ ಪುರ್ಪನ ಕುರ್ದು ಈ ಲೇಸಿಗೆ ಮೋಕೆಡು ಎದುಕೊನಡು ಅಂಚನೆ ನಟೆ ನಿರ್ದೇಶಕ ಅರ್ಜುನ್ ಕಾಪಿಕಾಡ್ ಮೇರ್ಲ ನಮ್ಮೊಟ್ಟುಗುಳ್ಳೇರು ಮೆರೆಲ್ನ ಮೋಕೆಡು ಈ ಒಂಜಿ ಲೇಸಿಗೆ ಅರ್ತಿ ಬಿರ್ತಿಡು ಎದುಕೊನೊಂದಿಲ್ಲ ಮೇರೆಗೆ ನಮ್ಮ
ಕ್ಯಾಡ್ಕದ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಶಾಲೆ ಹಂಚನೆ ಪುರ್ಪನ ಕುರಿತು ಈ ಲೇಸಿಗೆ ಮೋಕೆಡು ಹಿಡ್ಕೊನೋಡು ಅಂಚನೆ ಸಂಗೀತ ನಿರ್ದೇಶಕರಾಯನಂಚಿನ ಕಿಶೋರ್ ಶೆಟ್ರ್ ನಮ್ಮೊಟ್ಟುಗುಳ್ಳೇರು ಮೆರೆಲ್ನ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ ಮೇರೆಗೆ ಸಂಘಟನಾ ಕಾರ್ಯದರ್ಶಿ ಅಸ್ಗರ್ ಮುಡಿಪು ವಕೀಲೇರು ಮೇರೆ ಶಾಲೆ ಹಂಚನೆ ಪುರ್ಪನ ಕುರಿತು ಮೋಕೆಡು ಹಿಡ್ಕೊನೋಡು ಅಂಚನೆ ಉದ್ಯಮಿಲು ಆಯ್ನಂಚಿನ ಕಂಚಿ ಮುಸ್ತಫಾ ಮೇರ್ಲ ಒಂಜಿ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು ಮೆರೆಲ್ನ ಮೋಕೆಡು ಅರ್ತಿ ಬಿರ್ತಿಡು ಎದುಕೊನೊಂದುಲ್ಲ ಹೇಗೆ ಅಜಿತ್ ಶೆಟ್ಟಿ ಕಾವೂರು ಸಂಘಟನಾ ಕಾರ್ಯದರ್ಶಿ ಅಜಿತ್ ಶೆಟ್ಟಿ ಕಾವೂರು ಮೇರೆ ಶಾಲೆ ಹಂಚನೆ ಪುರ್ಪನ ಕುರಿತು ಈ ಲೇಸಿಗೆ ಮೋಕೆಡು ಹಿಡ್ಕೊಂಡು ಉದ್ಯಮಿಲು ಕಂಚಿ ಮುಸ್ತಫಾ ಮೇರೆನು ಅಂಚನೆ ನಿರ್ಮಾಪಕರಾಯನಂಚಿನ ಏಪಲ ಬೆರಿಸಾಯದು ಪುನರ್ ಪ್ರಕಾಶ್ ಪಾಂಡೇಶ್ವರ ಸರ್ ಮೇರ್ಲ ವೇದಿಕೆ ಉಳ್ಳೇರು ಮೆರೆಲ್ನ ಮೋಕೆಡು ಈ ಒಂಜಿ ಲೇಸಿಗೆ ಎದುಕೊನೊಂದುಲ್ಲ ನಮ್ಮ ಪ್ರಕಾಶ್ ಅನ್ನಗೆ ಸಾಂಸ್ಥಿಕ ಕಾರ್ಯದರ್ಶಿ ತಾರ್ನಾಥ್ ಉರ್ವ ಮೇರೆ ಶಾಲು ಹಂಚನೆ ಪುರ್ಪನ ಕೊರ್ದು ಪ್ರಕಾಶ್ ಪಾಂಡೇಶ್ವರ ಪ್ರಕಾಶ್ ಅನ್ನಗೆ ನಮ್ಮ ಕ್ಯಾಡ್ಕದ ಒಂಜಿ ಮಲ್ಲ ಶಕ್ತಿ ಪ್ರಕಾಶ್ ಅನ್ನೇ ಅವರಿಗೆ ಈ ಲೇಸಿಗೆ ನಮ್ಮ ಮಾತಿನ ಪರವಾದ ಮೋಕೆಡು ಹಿಡ್ಕೊಳೋದಿಲ್ಲ ಅಂಚನೆ ಬಿಗ್ ಬಾಸ್ ಪನ್ಪಿನಂಜಿ ಮಲ್ಲ ರಿಯಾಲಿಟಿ ಶೋದ ಬೆನ್ನೆಲು ಬುಂದೆ ಪನೊಲಿ ಪ್ರದೀಪ್ ಬಡಕಿಲ ಮೆರೆಲ್ನ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ ಮೇರೆಗೆ ಸಚೀಂದ್ರ ಶೆಟ್ಟಿ ಉಡುಪಿ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಸಚೀಂದ್ರನ್ನೇ ಪ್ರದೀಪ್ ಬಡಕ್ಕಿಲ ಮೇರೆಗೆ ಶಾಲೆ ಅಂಚನೆ ಪುರ್ಪನ ಕುರಿತು ಲೇಸಿಗೆ ಮೋಕೆಡು ಎದುಕೊನೋಡು ಅಂಚನೆ ತುಷಾರ್ ಸುರತ್ಕಲ್ ಗ್ಲಿಡ್ಸ್ ನೆತ್ತ ಗುರ್ಕಾರ್ರು ಮೇರ್ಲ ಈ ಒಂಜಿ ವೇದಿಕೆಡು ಉಪಸ್ಥಿತಿ ಉಳ್ಳೇರು ಮೆರೆಲ್ನ ಮೋಕೆಡು ಎದುಕೊನೊಂದುಲ್ಲ ಮೇರೆಗೆ ಕಾರ್ಯಕಾರಿ ಸಮಿತಿ ಸದಸ್ಯರ ಚಿತ್ತಿನ ರಂಜನ್ ಬೋಳೂರು ಮೇರೆ ಶಾಲು ಪದ್ಧತಿ ಪುರ್ಪನ ಕುರಿತು ಮೋಕೆಡು ಎದುಕೊನೋಡು ಅಂಚನೆ ನಮ್ಮೊಟ್ಟಿಗೂ ಹಿರಿಯ ಕಲಾವಿದರ ಲಕ್ಷ್ಮಣ್ ಮಲ್ಲೂರು ಮೆರೆಲ್ನ ಈ ಒಂಜಿ ಲೇಸಿಗೆ ಮೋಕೆಡು ಎದುಕೊನೊಂದುಲ್ಲ ಮೇರೆಗೆ ನಮ್ಮ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಸುನಿಲ್ ಅಶೋಕ್ ನಗರ ದೈದಿದ ವೇದಿಕೆ ಬರ್ತದೆ ಲಕ್ಷ್ಮಣ್ ಮಲ್ಲೂರು ಮೇರೆಗೆ ಹಿರಿಯ ಕಲಾವಿದರು ಮೇರೆಗೆ ಶಾಲು ಹಂಚನೆ ಪುರ್ಪನೆ ಕುರಿತು ಮೋಕೆಡು ಎದುಕೊನೋಡು ಧರ್ಮ ದೈವ ಚಿತ್ರದ ನಿರ್ದೇಶಕರೇ ಸ್ನೇಹಿತ್ ಪೂಜಾರಿ ಮೇರೆಗೆ ಶಾಲು ಹಂಚನೆ ಪುರ್ಪನೆ ಕುರಿತು ಮೋಕೆಡು ಎದುಕೊನೋದಿಲ್ಲರಿ ನಮ್ಮ ರಾಜೇಶ್ ಸ್ಕೈಲಾರ್ಕ್ ಮೇರೆ ಅಚನೆ ಮೊದಲ ನಮ್ಮೊಟ್ಟಿಗೆ ಬಿನ್ನೇರಾದ ಜೊತೆ ಅವೊಂದುಲ್ಲೇರು ವಿಧಾನ ಪರಿಷತ್ತದ ಸದಸ್ಯರು ಶ್ರೀಯುತ ಐವನ್ ಡಿಸೋಜಾ ಸರ್ ಮೇರೆಗೆ ಆತ್ಮೀಯ ಸ್ವಾಗತನೇ ಹೋದಿಲ್ಲ ಮೇರೆಗೆ ಕಾರ್ಯಕ್ರಮಕ್ಕೆ ಪ್ರೀತಿದ ಸ್ವಾಗತ ಮೊದಲ ಹಿಡಿತ ಈ ಲೇಸಿಗೆ ಕಡಿಸುಂದಂಡಲ ಯಾನು ಬತ್ತೆ ಪೋಪೆ ಪಣ್ಪುನ ಚಿಟ್ಟಿನ ಪಾತೆರ ಐವನ್ ಸರ್ ಕುರ್ದಿತ್ತೇರೆ ಪಂಡಿ ಪಾತೆರ ಪ್ರಕಾರ ಅರೆ ಚಾವಡಿಗೆ ಬಿನ್ನೇರಾದ ಬತ್ತೆ ಜೊತೆ ಆತೇರೆ ಮೇರೆಗೆ ನಮ್ಮ ಕ್ಯಾಡ್ಕದ ಅಧ್ಯಕ್ಷರು ಶ್ರೀಯುತ ಲಂಚುಲಾಲ್ ಮೇರೆ ಶಾಲು ಹಂಚನೆ ಪುರ್ಪನ ಕೊರ್ದು ಶ್ರೀಯುತ ಐವನ್ ಡಿಸೋಜಾ ವಿಧಾನ ಪರಿಷತ್ ಸದಸ್ಯರು ಮೇರೆನೆ ಮೋಕೆಡು ಎದುಕೊಂಡು ಪಂದೆ ಬಿನ್ನೈತೊಂದುಲ್ಲ ಅಜನೆ ಕುಡಂಜಿ ಅಧ್ಯಕ್ಷರು ನಮ್ಮ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೋಡಿಯಲ್ ವೈಲ್ ಪಮ್ಮಿಯನ್ನೇ ಅಜನೆ ಕುಡಂಜಿ ಮಾಜಿ ಅಧ್ಯಕ್ಷರು ಮೋಹನ್ ಕೊಪ್ಪಳ ಕದ್ರಿ ನಮ್ಮ ಒಟ್ಟುಗುಲೇರು ಅರೆಲ್ಲ ಮಾತಿನ ಪರವಾದ ಮೋಕೆಡು ಎದುಕೊನೊಂದು ಮೇರೆಗೆ ನಮ್ಮ ರಂಜನ್ ಬೋಳೂರು ಶಾಲು ಹಂಚನೆ ಪುರ್ಪನ ಕೊರ್ತು ಮೋಕೆಡು ಎದುಕೊನೋಡು ಅಜನೆ ಕುಡಂಜಿ ಮಾಜಿ ಅಧ್ಯಕ್ಷರು ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಅರೆಗಳ ನಮ್ಮ ಮಾತಿನ ಪರವಾದ ಅರೆಲ್ಲ ಈ ಲೇಸಿಗೆ ಎದುಕೊನೊಂದುಲ್ಲ ಬಂದುಲೆ ಚಾವಡಿದ ಬಿತ್ತ ಬಾಮೋಡುಪುನ ಚಿತ್ತಿನ ಮಾತ ಬಿನ್ನೆರ್ನ ಕುಲ್ಲ ಒಟ್ಟು ಕೈ ಆ ಒಂದು ಒಂಜಿ ಕಂಚಿದ ಸಾನಾದಿಗದ ನಿನೆ ಅರ್ಲಾದ ಈ ಕ್ಯಾಡ್ಕದ ದುಂಬುದ ಮಾತ ಕಜ್ಜೊಲಗಿಲ ಎಡ್ಡೆಪ್ಪುನು ಬಯಕೊಡು ಪಡೆದು ಯಾನು ನಿಖಿಲ್ಡ ಭಿನ್ನೈತೊಂದುಲ್ಲ ನಮ್ಮ ಅಧ್ಯಕ್ಷರು ಮಾತ ಭಿನ್ನೇರ್ನಕ್ಕೆ ನಾಂಜಿ ಕಂಚಿದ ಸಾನಾದಿಗದಂಚಿಲ ತಂದು ಬರಡು शत्रुबुद्धिविनाशाय दीपज्योतिर्नमोस्तुते
ಬಿನ್ನೆರಾದ ಎಂಬತ್ತಿನ ಚಿತ್ತಿನ ಶ್ರೀಯುತ ಐವನ್ ಡಿಸೋಜ ಸರ್ ಮೇರೆ ಇಲೇಸಿಗೆ ಹೆಡ್ಡೆ ಪೂರ್ವಾಯಿಕೊಡು. ಕೋಸ್ಟಲ್ ವುಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಸಹಕಾರಿ ಒಕ್ಕೂಟ ರಿಜಿಸ್ಟರ್ಡ್ ಇದರ ಅಧ್ಯಕ್ಷರು ಹಾಗೂ ಪದಾಧಿಕಾರಿಗಳ ಪದಗ್ರಹಣ ಸಮಾರಂಭದ ವೇದಿಕೆಡು ಅಲಂಕೃತರಾದ ಪುನಃ ಎಂಕಲ ಮಾತಿರ್ನಲ ಹಿರಿಯರು ಬೊಕ್ಕ ತುಳು ಅಕಾಡೆಮಿದ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾದ ತಾರನಾಥ್ ಗಟ್ಟಿ ಕಾಪಿಗಾಡ್ರೆ, ತುಳು ಚಲನಚಿತ್ರ ನಿರ್ಮಾಪಕರ ಸಂಘದ ಅಧ್ಯಕ್ಷರಾಯಿನ ಆರ್ ಧನರಾಜರೇ, ತುಳು ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರಾಯಿನ ಜೋಕಿಮ್ ಸ್ಟಾನಿ ಅಲ್ವಾರಿಸರೇ, ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರು ಆತ್ಮೀಯರಾಯಿನ ಶ್ರೀ ಶ್ರೀನಿವಾಸ್ ನಾಯ್ಕರೇ, ಬೊಕ್ಕ ವೇದಿಕೆಡು ಒಪ್ಪುನ ಮಾತ ಈ ಒಂಜಿ ಸಂಘಟನೆದ ಕೋಸ್ಟಲ್ ಕಲಾವಿದರ ಸಂಘಟನೆದ ಪದಾಧಿಕಾರಿಲೆ ಹಿರಿಯರ ನಕುಲೆ ಬೊಕ್ಕ ಮಾತಾ ನಾಟಕ ಫಿಲ್ಮ್ ಪೂರ ಒಂಜಿ ಬತ್ತದೊಂಜಿ ಅತ ಒಂಜಿ ಹಿಡ್ದೊಂಜಿ ಒಂಜಿ ಹೀರೋ ನಕಲು ಪೂರ ಉಲ್ಲೇರು ವೇದಿಕೆ ತೂನ ಖುಷಿ ಆಪು ದಾಯಕದ ಬಂಡ ಕಲಾವಿದರಿನ ತುಂಡ ನಮ್ಗೊಂತೆ ನಮ್ಮ ಸ್ಪಿರಿಟ್ ಒಂದು ನೆಕ್ಸ್ಟ್ ಲೆವೆಲ್ ಪೋಪುಂಡು ದೇವಂಡ ಕಲಾವಿದರು ಬಂಡ ಕಲಾ ಅಕಲ್ನ ವಿವಿಧತೆ ಐಟು ಉಪ್ಪುಂಡು. ಕಲಾವಿದೆ ಇಂಚನೆ ಸೃಷ್ಟಿ ಅವರೇ ಸಾಧ್ಯ ಇಚ್ಚಿ ಅವು ಬೈ ಬರ್ತ್ ಉಪ್ಪುಡು. ಸಚಿನ್ ತೆಂಡೂಲ್ಕರ್ ಲೆಕ್ಕ, ವಿರಾಟ್ ಕೊಹ್ಲಿ ಲೆಕ್ಕ ಅವು ಪೂರ ನೆತ್ತೆರಡು ಪುನ ಆ ಒಂಜಿ ಹವ್ಯಾಸನು ಕಲಾವಿದವಾದ ಪರಿಗಣನೆ ಮಾಡ್ತದೆ. ಸಮಾಜದ ಒಳಿತಿಗೋಸ್ಕರ ಅಕಲು ಬೆನ್ಪುರಂಚಿನ ಕೆಲಸ. ಇವತ್ತು ಸಮಾಜ ಯಾವುದನ್ನು ತಿಳಿದುಕೊಳ್ಳಲಿಕ್ಕೆ ಸಾಧ್ಯ ಇಲ್ಲ, ಅದನ್ನು ಸುಲಭವಾಗಿ ತಿಳಿದುಕೊಳ್ಳಲಿಕ್ಕೆ ಒಂದು ವಿಧಾನ ಇದ್ದರೆ ಅದು ಕಲಾವಿದರ ಹತ್ರ ಕೇಳಬೇಕು. ಯಾವ ಸಮಾಜಕ್ಕೆ ಒಳ್ಳೆಯ ಸಂದೇಶ ಕೊಡಬೇಕಿದ್ರೆ ಆ ಕಲಾವಿದರ ಮುಖಾಂತರ ಕೊಟ್ಟರೆ ಬಹುಶಃ ಅತ್ಯಂತ ಸುಲಭವಾಗಿ ಸಮಾಜ ಅರ್ಥ ಮಾಡಿಕೊಳ್ಳಲಿಕ್ಕೆ ಸಾಧ್ಯ ಆಗ್ತದೆ. ಇವತ್ತು ಕಲಾವಿದರು ಅಂದರೆ ಇಡೀ ಪ್ರಪಂಚದಲ್ಲಿ ಯಾವುದೇ ಪ್ರಪಂಚದ ಭಾಗಕ್ಕೆ ಹೋಗಿ ಕಲಾವಿದರಿಗೆ ತನ್ನದೇ ಆದಂಥ ಸ್ಥಾನಮಾನ ಅಲ್ಲಿ ಇದೆ. ಅದು ಯಾಕೆ ಇದೆ ಅಂದರೆ ಅವರು ಶ್ರಮಪಟ್ಟು ತಮ್ಮಲ್ಲಿರ್ತಕ್ಕಂಥ ಪ್ರತಿಭೆಯನ್ನು ಅದನ್ನು ಸಮಾಜದ ಮುಂದೆ ಅನಾವರಣಗೊಳಿಸಲಿಕ್ಕೆ ತಮ್ಮದೇ ಆದಂಥ ರೀತಿಯಲ್ಲಿ ಶಕ್ತಿ ಮೀರಿ ಕೆಲಸವನ್ನು ಮಾಡ್ತಾರೆ. ಕಲಾವಿದರ ಬದುಕು ಏನಷ್ಟು ಸುಲಭದ ಬದುಕು ಅಲ್ಲ. ದೂರದ ಬೆಟ್ಟ ನುಣ್ಣಗೆ ಅಂತ ದೂರದಿಂದ ನೋಡುವಾಗ ಎಲ್ಲವೂ ಭಾಳ ಚೆಂದಾಗ್ತದೆ. ಕಲಾವಿದರು ಅಂದರೆ ಹೀಗೆ ಬರ್ತಾರೆ, ಡಿಶುಮ್ ಹೊಡೆದರೆ ಟೌನಲ್ಲಿಂದ ಹೊರಗೆ ಬೀಳ್ತಾನೆ, ಹೀಗೆ ಅಂದರೆ ಅಲ್ಲಿಂದ ಓಡಿ ಬರ್ತಾನೆ. ಬಟ್ ಇಟ್ ಈಸ್ ನಾಟ್ ಇನ್ ರಿಯಾಲಿಟಿ. ಕಷ್ಟ ಇದೆ, ಶ್ರಮ ಇದೆ. ನಾನು ಇವತ್ತು ಪತ್ರಿಕೆಯಲ್ಲಿ ಎಲ್ಲೇ ಓದ್ತಾ ಇದ್ದೆ, ಎಲ್ಲೋ ಒಂದು ಕಡೆ ಫಿಲ್ಮ್ ಶೂಟಿಂಗ್ ಆಗೋ ಜಾಗದಲ್ಲಿ ಬೆಂಕಿ ಹಚ್ಚಿ ನಾಶ ಆಯಿತು ಅಂತ. ನಾನು ಬೆಂಗಳೂರಲ್ಲಿದ್ದರೂ ಆ ಸುದ್ದಿಯನ್ನು ಓದಿದ್ದೇನೆ. ಯಾಕೆ ಓದಿದ್ದೇನೆ ಅಂದರೆ ಎಲ್ಲಿಯೋ ಸಮಾಜದಲ್ಲಿ ಕಲಾವಿದರಿಗೆ ತೊಂದರೆ ಆಯಿತು ಅಂತ ನನ್ನ ಕನ್ಸರ್ನ್. ಒಂದು ವೇಳೆ ವಿಧಾನಸಭೆ ಇದ್ದಿದ್ದರೆ ಅದನ್ನು ವಿಧಾನಸಭೆಯಲ್ಲಿ ಎತ್ತಾ ಇದ್ದೆ ನಾನು. ಅಲ್ಲಿ ಉಂಟಾದ ನಷ್ಟಕ್ಕೆ ಪರಿಹಾರ ಕೊಡಿ, ಅವರು ಕಷ್ಟದಿಂದ ಸಂಘಟನೆ ಮಾಡಿದಂಥದ್ರಲ್ಲಿ ಎಲ್ಲಿಯೋ ಅನಾಹುತ ಆಗಿದೆ ಅಂತ. ಹಾಗಾಗಿ ಈ ಒಂದು ಚಿಂತನೆಗಳು ಇವತ್ತು ಕಲಾವಿದರು ತಮ್ಮ ಸಂಘಟನೆಯನ್ನು ಕಟ್ಟುವಾಗ ಅದಕ್ಕೆ ಟೆಕ್ನಿಕಲ್ ಪರ್ಸನ್ಸ್ ಕೂಡ ಇವತ್ತು ಇಲ್ಲಿ ಇದ್ದೀರಿ. ನಿಮ್ಮ ಈ ಒಂದು ಶ್ರಮ ಸಂಘಟನೆಯ ಮೂಲಕ ಇವತ್ತು ಕಲಾವಿದರ ಸಂಘಟನೆ ಯಾಕೆ ಬೇಕು ಅಂದರೆ ಅದು ಮುಂದೆ ಬರುವಂಥ ಉತ್ಸಾಹಿ ಕಲಾವಿದರಿಗೆ ಪ್ರೋತ್ಸಾಹವನ್ನು ಕೊಡಲಿ. ಸಂಘಟನೆ ನಿಮಗೆ ಅವಶ್ಯಕತೆ ಇದೆ ಅಂತ ನಾನು ತಿಳ್ಕೊಳ್ಳೋದಿಲ್ಲ. ಯಾಕೆ ನೀವು ಸಂಘಟನೆ ಕಟ್ಟಲಿಕ್ಕೆ ಸಿದ್ಧರಾಗಿದ್ದೀರಿ ಅಂದರೆ ನೀವು ಆ ಒಂದು ಭಾಗದಲ್ಲಿ ಪ್ರಾವೀಣ್ಯತೆಯನ್ನು ಹೊಂದಿಕೊಂಡಿದ್ದೀರಿ ಅಂತ ಅರ್ಥ. ಎಲ್ಲಿಯೋ ಒಂದು ಕಡೆ ಸಕ್ಸಸ್ನ ದಾರಿಯನ್ನು ನೀವು ಕಂಡುಕೊಂಡಿದ್ದೀರಿ ಅಂತ ಅರ್ಥ. ಆದರೆ ನಿಮ್ಮ ಮುಂದೆ ಬರ್ತಕ್ಕಂಥ ಪೀಳಿಗೆ ಏನಿದೆ, ಮುಂದೆ ಬರ್ತಕ್ಕಂಥ ಯುವ ಪ್ರತಿಭೆಗಳು ಏನಿದೆ, ಅವರನ್ನ ಸಂಘಟನೆ ಮಾಡಿ ಅವರ ಸಮಸ್ಯೆಗಳಿಗೆ ಸ್ಪಂದನೆ ಮಾಡಲು ಒಂದು ಸಂಘಟನೆ ಅವಶ್ಯಕತೆ ಇದೆ. ಇವತ್ತು ಸಂಘಟನೆ ಯಾಕೆ ಬೇಕು ಅಂದರೆ, ನಾವು ಕಾಲೇಜಿನಲ್ಲಿ ಇರಬೇಕಾದ್ರೆ ನಾವು ಕಾಲೇಜ್ ಯೂನಿಯನ್ನ ಅಧ್ಯಕ್ಷರಾಗಿದ್ದೆವು, ವಿದ್ಯಾರ್ಥಿಗಳ ನಾಯಕರಾಗಿತ್ತು. ಅದು ಸರ್ವ ಕಾಲೇಜು ವಿದ್ಯಾರ್ಥಿ ಸಂಘಟನೆಯನ್ನು ಕಟ್ಕೊಂಡು ಬಂದಿತ್ತು. ನೀವು ಕೇಳ್ಬೋದು, ವಿದ್ಯಾರ್ಥಿಗಳಿಗೆ ಯಾಕೆ ಸಂಘಟನೆ? ತಂದೆ ತಾಯಿ ಪ್ಯಾಂಟ್ ಶರ್ಟ್ ಕೊಡ್ತಾರೆ, ಪುಸ್ತಕ ಕೊಡ್ತಾರೆ, ಓದಲಿಕ್ಕೆ ಶಾಲೆಗೆ ಬರಲಿಕ್ಕೆ
ಎಲ್ಲ ಸಿದ್ಧತೆಗಳನ್ನು ಮಾಡಿಕೊಡ್ತಾರೆ. ಅವರಿಗೆ ಯಾಕೆ ಸಂಘಟನೆ ಬೇಕು ಅಂತ ಕೇಳುವವರು ಅಂದಿನ ಕಾಲದಲ್ಲಿಯೂ ಇದ್ದರು, ಇಂದಿನ ಕಾಲದಲ್ಲಿಯೂ ಇದ್ದಾರೆ. ಆದರೆ ನಾನು ಹೇಳಲಿಕ್ಕೆ ಬಯಸ್ತೇನೆ, ಒಬ್ಬ ವಿದ್ಯಾರ್ಥಿ ನಾಯಕನಾಗಿ ರಾಜಕಾರಣಕ್ಕೆ ಬಂದಂಥವನು ಸಂಘಟನೆ ಇದ್ದ ಕಾರಣಕ್ಕಾಗಿಯೇ ಸಮಾಜದಲ್ಲಿ ಒಳ್ಳೆಯ ನಾಯಕತ್ವ ಬೆಳೆಯಲಿಕ್ಕೆ ಸಾಧ್ಯತೆ ಆಯಿತು. ಯಾವಾಗ ಸಂಘಟನೆ ಮೂಲಕ ತನ್ನ ಜವಾಬ್ದಾರಿ ಜೊತೆಗೆ ಇತರರ ಜವಾಬ್ದಾರಿಯನ್ನು ತೆಗೆದುಕೊಂಡು ಸಮಾಜಕ್ಕೆ ಒಳ್ಳೆತನ ಕೊಟ್ಟು ಅಲ್ಲಿ ಬರ್ತಕ್ಕಂಥ ಎಲ್ಲ ಸಮಸ್ಯೆಗಳಿಗೆ ಪರಿಹಾರವನ್ನು ಕಂಡು ಹುಡುಕ್ಲಿಕ್ಕೆ ಇರುವಂಥದ್ದೇ ಸಂಘಟನೆ. ತನಗಾಗಿ ಸಂಘಟನೆ ಅಲ್ಲ, ಅದು ಇತರರಿಗಾಗಿ ಸಂಘಟನೆ. ಆ ಸಂಘಟನೆ ಮೂಲಕ ಇತರರಿಗೆ ಒಂದು ಒಳ್ಳೆಯ ಮಾರ್ಗದರ್ಶನವನ್ನು ಮಾಡಬೇಕಾಗತ್ತೆ. ಸಮಾಜದಲ್ಲಿ ಅಥವಾ ಕಲಾವಿದನಾಗಿ ತಾನು ಮಾಡ್ತಕ್ಕಂಥ ಅಧಿಕಾರ ವ್ಯಾಪ್ತಿಯಲ್ಲಿ, ತಮ್ಮ ವೃತ್ತಿ ವ್ಯಾಪ್ತಿಯಲ್ಲಿ ಏನಾದರೂ ತೊಂದರೆಗಳು ಬಂದಾಗ ಅದನ್ನು ಸಂಘಟನೆ ಮಾಡಿ 10 ಪೈಸೆಯಲ್ಲಿ ಆಗುವಂಥದ್ದು 5 ಪೈಸೆಯಲ್ಲಿ ಸಾಧನೆ ಮಾಡುವಂಥ ರೀತಿಯಲ್ಲಿ, 5 ರೂಪಾಯಲ್ಲಿ ಆಗುವಂಥದ್ದು 2.5 ರೂಪಾಯಲ್ಲಿ ಸಾಧನೆ ಮಾಡುವಂಥದ್ದಾಗಿ, ಮತ್ತು ಏನು ನೀವು ಕಲಾವಿದರಾಗಿ ತಮ್ಮ ನೇತೃತ್ವದಲ್ಲಿ ಏನೆಲ್ಲ ಒಳ್ಳೆಯ ಪ್ರಾಡಕ್ಟ್ಗಳು ಬರ್ತವೆ, ಪ್ರೊಡ್ಯೂಸ್ ಆಗಿ ಬರ್ತದೆ, ಅದಕ್ಕೆ ಮಾರ್ಕೆಟಿಂಗನ್ನು ಒದಗಿಸಿಕೊಡುವುದಕ್ಕೆ, ಮತ್ತು ಸಮಾಜದಲ್ಲಿ ಏನಾದರೂ ತೊಂದರೆಗಳಾದಾಗ ತನ್ನ ಸಂಘಟನೆಗೆ ಮತ್ತು ತನ್ನ ಸಹ ಕಲಾವಿದರಿಗೆ ತೊಂದರೆಗಳಾದಾಗ ಸರ್ಕಾರದಿಂದ ಮತ್ತು ಸಮಾಜದಿಂದ ಯಾವುದು ಬೇಕೋ ಅದನ್ನು ಪಡೆದುಕೊಳ್ಳುವಂಥ ಹೋರಾಟ ಮಾಡಲಿಕ್ಕೆ ಒಂದು ಸಂಘಟನೆ ಅತ್ಯಂತ ಅವಶ್ಯಕತೆ ಇದೆ. ನಮ್ಮ ತುಳು ಸಾಹಿತ್ಯ ಅಕಾಡೆಮಿದ ಅಧ್ಯಕ್ಷರು ಶ್ರೀಯುತ ತಾರನಾಥ್ ಗಟ್ಟಿ ಕಾಪಿಗಾಡ್ ನಮ್ಮ ಒಟ್ಟುಗುಳ್ಳೇರು ಒಂದು 2 ಪಾತ್ರ ಒಂದು ಶುಭಾಶಯನಿಗೆ ಸಂದಾಯಿತ ಮಲ್ಪಡು ಬಂದುಲೆ ಈ ಒಂಜಿ ಲೇಸ್ಡ್ ಪಾಲ್ಪಡೆಯೊಂದು ಪುನಃ ಮಾನ್ಯ ವಿಧಾನ ಪರಿಷತ್ ಸದಸ್ಯರನ್ನ ಅಯ್ಯವಂಡಿ ಸೋದರ ಅಂಚನೆ ಈ ಒಂಜಿ ಕೋಸ್ಟಲ್ ವುಡ್ ಕಲಾವಿದರ ಬಕ್ಕ ತಂತ್ರಜ್ಞರನ್ನ ಸಹಕಾರಿ ಒಕ್ಕೂಟದ ಹೊಸ ಅಧ್ಯಕ್ಷರಾಯನ ಮಾನ್ಯ ಲಂಚಲಾಲ್ರೆ ಅಂಚನೆ ಈ ಒಕ್ಕೂಟದ ಮಾತಾ ಪದುಕೇರನ ಕಲೆ ಬೊಕ್ಕ ಮಾತಾ ಸನ್ಮಿತರವೆ ಕಲಾವಿದರ ಬಗ್ಗೆ ಮಾನ್ಯ ಐವಾಂಡಿ ಸೋದರ ರಡ್ಡು ಪಾತ್ರ ಪಂಡೇರು ಕೋಸ್ಟಲ್ ವುಡ್ ಪನ್ನಾಗ ನಮ್ಮ ತುಳು ಭಾಷೆದ ಹಿನ್ನೆಲೆ ಬೊಕೈತ ಚರಿತ್ರೆ ಒಂಜಿ 2 ನಿಮಿಷ ನೆನಪು ಮನ್ಪೊಡೆ ಹಾಕೊಂಡು ಬಂದುಲೆ ನಮ್ಮ ತುಳು ಭಾಷೆಗೆ ಬಾರಿ ಮಲ್ಲ ಪೆರ್ಮೆದ ಇತಿಹಾಸ ಉಂಟು ಈಗಲೇ ಮತ್ತೆ ಗೊತ್ತುಪ್ಪನೇ ಆಂಡ ಇನ್ನು ನಮ್ಮನ ಇನ್ನು ದೌರ್ಭಾಗ್ಯ ಪಂಡ ನಮ್ಮ ಬೊಕ್ಕಲ ನೆನಪು ಮನ್ಪೊಡ ಹಾಕೊಂಡು ದಯ ಬಂಡ ಸರ್ಕಾರ ಮುಟ್ಟೋಡತ್ತೆ ಐಕ್ಯ ಮಾಡೋದು ಸುಮಾರು 2,500 ವರ್ಷದ ಚರಿತ್ರೆ ಪುನಃ ಭಾಷೆ ರಾಬರ್ಟ್ ಕಾಲ್ಡ್ವೆಲ್ ಪನ್ಪನ ಜಗತ್ತದ ಬಾರಿ ಮಲ್ಲ ಭಾಷಾ ವಿಜ್ಞಾನಿಲು 1957 ಆ ಕಾಲಡೆ ಪಂಡೇರು ದ್ರಾವಿಡ ಭಾಷೆಡು ಅತ್ಯಂತ ಸಂಪತ್ಭರಿತವಾಯಿನ ಭಾಷೆ ಇತ್ತಂಡ ಅವು ತುಳು ಭಾಷೆ ಅಂದು ಐದು ಬೊಕ್ಕನೆ ಜಗತ್ತುಗಳ ಒಂತೆ ಕಣ್ಣು ಬುಳಿದು ನಮ್ಮ ತುಳು ತಂಚಿ ತುಯರ ಕಾರಣ ಅಲಾಯಿನಿ ಆ 6 ಜಗತ್ತಿಗೆ ಒಂಜಿಂಚ ದಿಕ್ಸೂಚಿದ ಲೆಕ್ಕ ತೊಜುಪಾದ ಕೊರಿ ಬಕ್ಕ ಆಂಡ ಬಂದುಲೆ ನಮ್ಮ ದೌರ್ಭಾಗ್ಯ ತುಲೆ ಸುಮಾರು ಕೆರೆನವ ಒಂಜಿ 1,500 ವರ್ಷ ದಿಂಚಲ ನಮ್ಮ ಭಾಷೆಗೆ ಆ್ಯಪಲ ರಾಜಾಶ್ರಯ ಪನ್ಪನ ತಿಗದಿಚ್ಚಾಂಡು ಇತ್ತದ ಕಾಲಗಾಂಡ ಸರಕಾರದ ಆಶ್ರಯ ಅಂದು ಪನ್ಪ ಸುಮಾರು 1,000 ವರ್ಷ ಈ ಮಣ್ಣಿನ ಆಳ್ವಿಕೆ ಮಂತನ ಅಳುಪೇರದುಪ್ಪು ಅಕಲ್ನೆಲ್ಲ ಆಡಳಿತ ಭಾಷೆ ಕನ್ನಡನೇ ಆದಿತ್ತು ಐದು ಪಕ್ಕ 4ನೇ ಶತಮಾನದ 14ನೇ ಶತಮಾನ ಮಟ್ಟ 1,000 ವರ್ಷ ಅಳುಪೇರ್ನ ಕಾಲಾವಧಿ 14ನೇದು ಪಕ್ಕ ಸುಮಾರು 15 ಮಟ್ಟ ವಿಜಯನಗರ ಅರಸೇರ್ನ ಕಾಲಾವಧಿ ಅಕಲ್ನಾಲ ಆಡಳಿತ ಭಾಷೆ ಕನ್ನಡನೇ ಇತ್ತದೆ ಐದು ಪಕ್ಕ ಕೆಳದಿ ವಂಶಸ್ಥರು ಬರ್ಪೇರು ಅಕಲ್ನಾಲ ಆಡಳಿತ ಭಾಷೆ ಕನ್ನಡನೇ ಆಂಡು ಐದು ಪಕ್ಕ ಹೈದರಾಲಿ ಟಿಪ್ಪು ಸುಲ್ತಾನ್ನ ಅವಧಿ ಬರ್ಕೊಂಡು ಅಪ್ಪಗಲ ಕನ್ನಡನೇ ಆಡಳಿತ ಭಾಷೆ ಆಂಡು ಸಾರತ್ತ ಏನು ಮುನ್ನದು ಹಿಡಿದು ಪಕ್ಕ ಬ್ರಿಟಿಷರ್ನ ಕಾಲಾವಧಿ ಬರ್ಕೊಂಡು ಐದು ಪಕ್ಕಲ ಕನ್ನಡ ಅತ್ತನ ದಂಡ ಇಂಗ್ಲೀಷ್ ದಾನೆ 1947 ಹಿಡಿದು ಪಕ್ಕ ನಮ್ಮನೆ ಆಡಳಿತ ಐದು ಪಕ್ಕಲ ಕನ್ನಡದನೇ ರಾಜ್ಯಭಾರ ಮಾತೆರ್ಲ ನಮ್ಮ ಮಿತ್ತೆ ಉಂತದಿತ್ತೇರು ಮಾತೆರ್ಲ ನಮ್ಮ ಮಿತ್ತೆ ಉಂತದಿತ್ತೇರು ಆಂಡಲ ಈ ಭಾಷೆ ಒರಿಯುಂಡು ಆಂಡಲ ಈ ಭಾಷೆ ಒರಿಯುಂಡು ಇನಿ ಯುನೆಸ್ಕೋ ಪನೊಂದುಂಡು ಇನ್ನು ಸುಮಾರು ವರ್ಷದಿಂದ ಪನೊಂದುಂಡು ಈ ಜಗತ್ತಲ್ಲಿ ಸುಮಾರು ಭಾಷೆಯಲ್ಲಿ ಅಳಿದು ಪೋವೊಂದು ಉಂಡು
ಅವು ಸತ್ಯ ಅಲ್ಲ. ನಮ್ಮ ಊರುಡ್ಲ ತುಪ್ಪ ಕೊರಗ ಸಮುದಾಯದ ಕಳಂಜಿ ಕೊರ್ರನ ಭಾಷೆ ಎಂದುಂಟು. ಸುಮಾರು ಒಂಜಿ 10 ವರ್ಷಕ್ಕೆ ತುಂಬ ಒಂಜಿ 3000 ಜನ ಪಾತೇರು ಅಂತೀರು. ಇನಿ 1000 ಜನ ಮಾತ್ರೆ ಪಾತೇರುವೇರು. ನಮ್ಮ ಭಾಷೆ ಉರಿದನತ್ತ ಇನ್ನು ಕೊರೋನಾ ಭಾಷೆದ ಒಂಜಿ ಎಲ್ಲಿಯ ಎಳೆನ ಮಾತ್ರೆ ಪಂಡನೆ ಇಂಚ ಇಡೀ ನಮ್ಮ ದೇಶ ಅಡುತು ಒಂದು ಪಂಡನೆ ಸುಮಾರು ಭಾಷೆ ಅಳಿಯೊಂದು ಬೈದನು ನನಾತ್ ಭಾಷೆಲು ಅಳಿವು ನಂಚಿತ್ತನ ಸನ್ನಿವೇಶ ಬತು ಅಂತಂದು ದ ಎಡ್ಜ್ ಎಂದು ಮನ್ಪ ನಮ್ಮ ತುಳು ಭಾಷೆ ಇನಿಕಲ ಉರಿದನು ಲೋಕೊರ್ಮೆ ಓಲು ಮಾತ ತುಳುವೆರುಲ್ಲೇರು ಅಕ್ಲ ಒಂಜಿಗಳಿಗೆ ಅಣ್ಣ ತುಳು ಪಾತೇರುವೇರು ಅತ್ತನ್ನ ತುಳು ತಂಚಿವರ ಕೆಬಿಕೊಂಡೆ ಮಂತದ್ದು ತೂಪೇರು ಕೇನುವೇರಂದು ಪಂಡ ಆಯ್ತಾ ಮಲ್ಲ ಪಾಲು ಏರ್ನೈತನಂದು ಪಂಡ ಒಂಜಿನೇದಾದು ತುಳು ನಾಟಕದಕ್ಕಲ್ಲ ಸಾರತ್ತ ಒರ್ಮನತ್ತ 71 ಎನ್ನ ತಂಗಡಿ ಸಿನಿಮಾ ಬತ್ತಿ ಬೊಕ್ಕ 2ನೇ ಪಾಲು ಏರ್ನೈತನ ಪಂಡ ಅವು ತುಳು ಸಿನಿಮಾದಕ್ಕಲ್ಲ. ಇನಿ ಯಾನ್ ಪಾತೇರ್ನ ಅತ್ತನ್ನ ಐವಾಂಡ್ ಪಾತೇರ್ನ ಅತ್ತನ ಜೋಕಿಮೇರ್ ಪಾತೇರ್ನ ಅಂಡ ಜಗತ್ತದ ಮಾತ ಬಾಗಡುಪನ ತುಳುವೆರೆ ಗೊತ್ತಾವಂದು ಆಂಡ ಪ್ರಕಾಶಣ್ಯನ ಅತ್ತಂಡ ಜೂನಿಯರ್ ಕಾಪಿ ಕಾರ್ಡರ ಒಂಜಿ ತುಳು ಸಿನಿಮಾ ಅದ ಒಂಜಿ ಪೋಸ್ಟರ್ ಇನಿ ರಿಲೀಸ್ ಬಂತೇರ್ನಂಡ ಓಲೋಲ ತುಳುವೆರುಲ್ಲೇರು ಅವು ಫ್ರಾಕ್ಷನ್ ಆಫ್ ಸೆಕೆಂಡು ಇಡೀ ಪೊಸರದು ಬೋಪುಂಡು ಒಂಜಿ ಹೊಸ ನಾಟಕ ಇನ್ನು ಬರ್ಪುಂಡಿಗೆ 3 ತಾಂಡ್ಗೆ ಅಂದ ಪಂಡ ಅವು ಇಡೀ ಲೋಕೊರ್ಮೆದ ತುಳುವೆರೆಗೆ ಗೊತ್ತಾಪುಂಡು ಅಂಚಾದ ತುಳು ಭಾಷೆದ ಪೆರ್ಮೆ ಅತಂಡ ಆ ಭಾಷೆದ ಪರುಪು ಇನಿಕಲ ಒರಿದು ಉಂಡು ಅಂದು ಪಂಡ ಐಕ್ ಬಾರಿ ಮಲ್ಲ ಕೊಡುಗೆ ಉಪ್ಪುನಿ ಅವು ತುಳು ನಾಟಕ ಬೊಕ್ಕ ತುಳು ಸಿನಿಮಾದಾಕಲ್ಲ ಐನದಾದ್ರ ನಮ್ಮ ಅಕಲೆಗೆ ಏತ್ ಸೊಲ್ಮೆ ಸಂದಾಯ ತಮಂತನಲ್ಲ ಯಾವಂದು ನಮ್ಮ ನಿಜವಾದಲ್ಲ ನಮ್ಮ ಭಾಷೆಗೇರು ಈ ತುಳು ಸಿನಿಮಾ ತುಳು ನಾಟಕ ರಂಗಗೆ ಚೀರ ಋಣಿಯಾದ ಪೋಡು 1932 ಜನಮರಲು ಬನ್ಪನ ನಾಟಕ ನಮ್ಮ ಕತಿಕೊನಂಚಿತನ ಸುರೂತ ಮುದ್ರಣ ರೂಪಡ ಬತ್ತನಂಚಿತನ ನಾಟಕ ಮಾನ್ಯ ತಿಂಗಳಾಯರ್ ಬರ್ನಂಚಿತನ ನಾಟಕ ಆ ನಿರ್ದಿನಿ ಮುಟ್ಟ ಸುಮಾರು 20,000 ಜಾಸ್ತಿ ನಾಟಕಲು ಬೈದನು ನಮ್ಮನ ಪ್ರತಿ ಊರುಡ್ಲ ನಾಟಕ ಮನ್ಪುನ ಕಲಾವಿದರು ನಾಟಕ ದಿಗ್ದರ್ಶನ ಮನ್ಪುನ ನಿರ್ದೇಶಕರು ಅತ್ತಂಡ ಇಡೀ ಒಂಜಿ ನಾಟಕ ತಂಡನ ಜೋಡಣೆ ಮನ್ಪುನ ಚಿತ್ತನ ಯುವಕ ಮಂಡಲ ಮತ ಇತ್ತ ಅಕ್ಲೇರ್ದು ಮಾತ್ರ ಈ ತುಳು ಒರಿಯೊಂದು ಬೈದನಿ ಬಂದುಲೆ ನನ್ನ ದುಂಬುಗಲ ಈ ತುಳುನು ಲೋಕೊರ್ಮೆಲ ಒರಿಪಾವನಂಚಿತ್ತನ ಬುಳೆಪಾವನಂಚಿತ್ತನ ಬಾರಿ ಮಲ್ಲ ಪಾಲವು ಏರ್ನ ಕೈಟುಪ್ಪುಂಡು ಪಂಡ ಅವು ಖಂಡಿತವಾದಲ ತುಳು ನಾಟಕ ಬೊಕ್ಕ ತುಳು ಸಿನಿಮಾ ಕಲಾವಿದರ್ನ ಬೊಕ್ಕ ಐಟಸ್ ಪಾಲು ಪಡೋನಂಚಿತ್ತನ ಮಾತೆರ್ನ ಕೈಟ್ಲೊಪ್ಪುಂಡು ಅಂಚಾದ ಯಾನ ಬೊಕ್ಕವರ ಅಕಲೆಗೆ ಸೋಲೈತ್ ಸೊಲ್ಮ ಸಂದೈತ ಮಂತದ್ದು ಇನ್ನಿತ್ತ ಈ ಲೇಸುದ ಮೂಲಕ ನಿಖಿಲ್ ದಾದಾ ಮತ್ತು ಕನ ಕಟ್ಟೊಂದರ ಅವು ಮಾತ ಬಾರಿ ಎಡ್ಡೆ ಆವಡಂದು ಯಾನು ಆ ದೇವರಡ ಭಗವಂತಡ ನಟೋನ್ವೆ ಇಲ್ಲಿಯ ಪುಣ್ಣ ಮಗಲು ಅಶ್ವಿನ್ ನೆನಪವನ್ನು ಪಡಾಪುಂಡು ಈ ಕೋಸ್ಟಲ್ ವುಡ್ ಕಲಾವಿದರ್ನ ಈ ಒಂಜಿ ಸಂಘಟನೆದ ಬಿತ್ತು ಪಾಡ್ನ ಅಪ್ಪೆ ಇನಿ ತುಲೆ ನಿಖಲು ಎದೇತು ಮಲ್ಲ ಕಣ್ಣೀರು ಮಾತಾಯ್ತಾ ಅಧ್ಯಕ್ಷರು ಆಯರು ಆಯ್ತಾ ಮುತಾಲಿಕೇಡು ಬತ್ತೇರು ಮಾತೇರು ಉಳ್ಳೇರು ಧನರಾಜರು ಉಳ್ಳೇರು ಪ್ರಕಾಶನ್ ಉಳ್ಳೇರು ಒಂದು ತುಳು ಸಿನೆ ಒಂದು ಮೋಹನ್ ಕಪ್ಪಲ ಉಳ್ಳೇರು ಬೊಕ್ಕ ಒಂದು ಇತ್ತದ ಹೊಸ ತಲೆಮಾರದಕ್ಕಲು ಅರ್ಜುನ್ ಕಾಪಿ ಕಾಡ್ರು ಉಳ್ಳೇರು ಪ್ರದೀಪ್ ಬಡಕಿಲ ಇತೋ ಸಮಯದ ಬೊಕ್ಕ ಅಥವಾ ಏನಿ ಬಾರಿ ಪೊರ್ಲದ ಒಂದು ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಬೊಕ್ಕ ತುಳುತ ಸುರೂತ ಸಿನಿಮಾಡ್ದು ಇನಿಮುಟ್ಟದ ಸಿನಿಮಾ ಮುಟ್ಟ ಒಂಜಿ ಕೊಂಡಿ ಆದಪ್ಪನ ಲಕ್ಷ್ಮಣ್ ಕುಮಾರ್ ಮಲ್ಲೂರು ನಮ್ಮೊಟ್ಟಿಗೆ ಉಳ್ಳೇರು ಮಾತ ಬಾರಿ ಪೊರ್ಲುದ ಒಂಜಿ ಸಂದರ್ಭ ಈ ಒಂಜಿ ಲೇಸುಡು ರಡ್ಡು ಪಾತ್ರೆ ಅವಕಾಶ ಬಂತು ಕೊರ್ನ ಬೊಕ್ಕ ಯಾನು ತುಳುತ ಒಂಜಿ ರಡ್ಡು ಚರಿತ್ರೆಯನ್ನು ಪನ್ನೇನು ಕೇನ್ನ ನಿಕ್ಲೆ ಮಾತೇನು ಸೋಲೋಯ್ತು ಸೊಲ್ಮೆ ಸಂದಾಯ್ತ ಮನಪೆ ತುಳು ಈ ರಾಜ್ಯದ ರಡ್ಡನೆ ಅಧಿಕೃತ ಭಾಷೆ ಅದು ಬರೋಡು ಐವಂಡಿಸೋದು ರಂಜಿತನ ಮುಖಂಡರು ಮಾತ ಉಳ್ಳೇರು ವಿಧಾನಸಭೆ ಪಾತೆರೋಡ ಏನಕ್ಲು ಅಕಲು ಗಟ್ಟಿ ಸೊರಟ್ಟು ಪಾತೆರೋಡು ಪಾತೆರನ ದಾಂಡ ಎಂಕಲು ತುಳು ಸಿನಿಮಾಗಲ ಎಂಕಲು ಧೈರ್ಯಡ ಅಕ್ಕಡು ಕೇನರಾಪುಂಡು ಸಬ್ಸಿಡಿ ಹತ್ತು ಮಾತಾ ಸಿನಿಮಾಗಲ ವರ್ಷದ ಏತು ಸಿನಿಮಾ ಬರ್ಪುಂಡು ಆತ ಸಿನಿಮಾಗಲ ಆರ್ಥಿಕ ನೆರವು ಕೊರಲೆಂದು ಭೋಜಿಪುರಿ ಪನ್ಪನ ಭಾಷೆಡು ವಾ ಸಿನಿಮಾ ಬತ್ತನ್ಲ ಐಕ ಸರ್ಕಾರದ ಅನುದಾನ ತಿಕ್ಕೊಂದುಂಡು ಅಂಜಾದು ಬಂದುಲೆ ಅಂಚಿತನ ಒಂಜಿ ಎಡ್ಡೆ ದಿನಲ ಐನತ್ ಬೇಗ ಬರ್ಪುಂಡು ಪನ್ಪನ ಆಶವಾದ ಬೊಕ್ಕ ನಿರೀಕ್ಷೆ ಎಂಕಲ್ಡುಂಡು ಸೊಲ್ಮೇಲು ತುಳು ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲು ಶ್ರೀಮತ ತಾರ್ನಾಥ್ ಗಟ್ಟಿ ಕಾಪಿಕಾಡ್ ಮೇರೆಗೆ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ಕಾರ್ಯಕ್ರಮದ ದುಂಬಗೆ ಒಂಜಿ ಕ್ಯಾಡ್ಕದ ಬಹುಶಃ ಸುಮಾರು ವರ್ಷದಿಂದ ಒಂಜಿ ಕನ ಇತ್ತಂಡು ಆ ಕನ ನಿಜ ಆಪೋನ ಚುತ್ತಿನ ಪೊರ್ತುದಾದಾಗ ಏನಾಗ ಪ್ರತಿ ಒಂಜಿ ಕ್ಯಾಡ್ಕದ ಇಂಚಿನ ಅಪ್ಡೇಟ್ಸ್ ಉಂಡ ಅವನೊಂಜಿ ವೆಬ್ಸೈಟ್ದ ಮುಖಾಂತರ ಮಾತೆರೆಗ್ಲ ತಿಕ್ಕುಲ ಕಾವಡು ಆತ ತಂದ ಪ್ರತಿ ಒಂಜಿ ಸದಸ್ಯರ್ನಕಲು ಏರುಲೇರ ಅಕ್ಕಲ್ನ
ಪ್ರತಿ ಒಂಜಿ ವಿಚಾರಲ ಆ ವೆಬ್ಸೈಟ್ ಬರ್ತದೆ ಅಗ್ಲೆಗ್ಲ ಒಂಜಿ ಆತ ಐಟು ಉಪಕಾರ ಆಪಿಲಕ ಆವೋಡು ಪನ್ಪುನ ಚಿತ್ತಿನ ಒಂಜಿ ಮಮಲ್ಲ ಕನ ಇತ್ತಂಡೆ ಬಹುಶಃ ಆ ಕನ ಇತ್ತ ನಿಜ ಆಪಿನ ಚುತ್ತಿನ ಪೊರ್ತು ನಿಮ್ಮ ಕ್ಯಾಟ್ಕದ ಒಂಜಿ ವೆಬ್ಸೈಟನ್ನು ಅನಾವರಣ ಮಲ್ಪೆರವುಲ್ಲ ಐ ಒಂಜಿ ವೆಬ್ಸೈಟ್ ಏನು ಪಂಡಿಲಕನೆ ಮಾತ ಕ್ಯಾಡ್ಕದ ಆನಿರ್ದು ಇನಿವರ ಮುಟ್ಟದ ಮಾತ ಅಪ್ಡೇಟ್ಸ್ ತಿಕ್ಕೊಂಡು ಶೋಕೇಶ್ ಪಂಡದ ಮಾತ ಸರ್ಚ್ ಕೊಂಡು ನಾಡ ಇದು ತಿಕ್ಕೊಂಡು ನಂಗೆ ನೇನು ದರೀದು ಯಾನೆ ಅಧ್ಯಕ್ಷರು ಈ ಒಂಜಿ ಲಾಂಚ್ ಎಂಗ್ಲೆಗೆ ಮಲ್ತು ಕೊರಡು ಸೊ ನಮ್ಮ ಕನತ ಕ್ಯಾಟ್ಕದ ವೆಬ್ಸೈಟ್ ಅನಾವರಣ ಇತ್ತ ಆಯರ ಉಂಡು ಸೊ ಒಂಜಿ ಚೂರು ಬರಿಕ್ ಒಂದು ಗನಮ ಆ ಸ್ಕ್ರೀನ್ದ ಮಿತ್ ವೆಬ್ಸೈಟ್ ದ ಅನಾವರಣ ಬಹುಶಃ ಕಂಪ್ಲೀಟ್ ಆತಿಜಿ ಸೊ ರೆಡಿ ಸೊ 3, 2, 1 and here we go. ಅದೊಂಜಿ ನಂಗೆ ಮಸ್ತ್ ಉಪಕಾರ ಆಪುನ ಚಿತ್ತಿನ ವೆಬ್ಸೈಟ್ ಕಲಾವಿದರ ನಕ್ಲೆಗೆ ತಂತ್ರಜ್ಞರ ನಕ್ಲೆಗೆ ಮಜಾದೆ ಇಣಿತ ಈ ಒಂಜಿ ಲೇಸಿರ್ದು ನಮ್ಮ ವಿಧಾನ ಪರಿಷತ್ತದ ಸದಸ್ಯರನ್ನು ಚಿತ್ತಿನ ಶ್ರೀಯುತ ಐವನ್ ಡಿಸೋಜ ಮೇರೆನೆ ಈ ಲೇಸಿರ್ದು ಕಡಪುರ್ದು ಕೊರೋದಿಲ್ಲ ಅಂಚನೆ ಈ ಒಂಜಿ ವೆಬ್ಸೈಟನ್ನು ಮಲ್ತಿನ ಚುತ್ತಿನ ಅನೀಶ್ ಮೇರೆಗೆ ವಿಶೇಷವಾದ ಚುತ್ತಿನ ಧನ್ಯವಾದ ನೀ ಪೊರ್ತುಡು ಸಂದಾಯ್ತ ಮಲ್ತೊಂದಿಲ್ಲ ಅನೀಶ್ ಎರೆಗುವರ ಜೋರಾದ ತಾಟಿ ಬಿಟ್ಟುಗ ಆಯ್ತಾ ನಲ್ಲಾತ ಅಪ್ಡೇಟ್ ಆಗ್ತಿದ್ದಿ ನನ್ನ ಒಂದು ಮೂಜಿ ವಾರ ಕಂಪ್ಲೀಟ್ ಮಾಡ್ತಾ ಕೊಡ್ತೇನೆ ಅಸಲ್ ಮೇಲೂ ನನ್ನ ವೇದಿಕೆದ ಮಿತ್ ಸನ್ಮಾನ ಕಾರ್ಯಕ್ರಮ ಆಯರಗೊಂಡು ದಯಪಣ್ಣಾಗ ಒರಂಬ ವರ್ಷ ಇಡೆಮುಟ್ಟ ಈತ ಪುರ್ಲು ಅವಡು ನಂದ ಆಯ್ತಾ ಪೀರಾವುಡು ಪುಗೇಲು ಜವಾಬ್ದಾರಿನ ಪಗತ್ತೊಂದು ಈ ಒಂಜಿ ಸಂಸ್ಥೆನ ಇತ್ತು ಗಟ್ಟಿಯಾದ ಮಲ್ತಿನ ಚುತ್ತಿನ 4 ಜನ ಮಾಜಿ ಅಧ್ಯಕ್ಷರ ನಕ್ಲುಲ್ಲೇರು ಅಕ್ಲೇನೆ ಮಾನವು ನನ್ನ ಚುತ್ತಿನ ಪೊರ್ತು ಅವಜಿ ಮಾನಾದಿಗೆದ ಪೀಟಡ್ ಕುಲು ನಮ್ಮ ಕ್ಯಾಟ್ಕದ 4 ಜನ ಮಾಜಿ ಗುರ್ಕಾರ್ನಕುಲು ಒಂಜಿ ಸ್ಥಾಪಕ ಅಧ್ಯಕ್ಷೆ ಅಶ್ವಿನಿ ಚಿಕೋಟ್ಯಾನ್ ದೈದಿದೆ ವೇದಿಕೆದ ಮಿತ್ ಬತ್ತದ ಆ ಒಂಜಿ ಸನ್ಮಾನದ ಪೀಟಡ್ ಓಲಗಾವುಡು ಪಡೆದ ಅಭಿನಯ ತೊಂದಿಲ್ಲ ಅಚನೆ ಕುಡಂಜಿ ಅಧ್ಯಕ್ಷರೇ ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೊಡಿಯಾಲ್ವಾಯಿಲ್ ಪಮ್ಮಿಯನ್ನೆಲ್ಲ ದೈದಿದೆ ಎದುರು ದುಂಬತ್ತದ ಆ ಒಂಜಿ ಪೀಟಡ್ ಓಲಗಾವುಡು ಪದುಕೇರ್ ನಕುಲ್ ದೈದಿ ದಾಖಲೇನೆ ವೇದಿಕೆದ ಮಿತ್ ತಂದು ಬರಡು ಅಂಜನೆ ಕುಡಂಜಿ ಮಾಜಿ ಅಧ್ಯಕ್ಷರು ಶ್ರೀಯುತ ಮೋಹನ್ ಕೊಪ್ಪಳ ಕದ್ರಿ ಮೋಹನನ್ನೆಲ್ಲ ಐಟ್ ಜೊತೆ ಆವಡು ಆಯ್ತ ಒಟ್ಟಿಗೆ ಶ್ರೀಯುತ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಪ್ರಕಾಶ್ ಅನ್ನೇ ದೈದಿದೆ ಅಲ್ಲ ದುಂಬರಡು ಬಹುಶಃ ಒರ್ಬ ವರ್ಷ ಮುಟ್ಟ ಕ್ಯಾಟ್ಕನೆ ನಡಪ ಒಂದು ಬತ್ತಿನ ಚಿತ್ತಿನ ಅದ್ಭುತವಾದ ಚುತ್ತಿನ ಅಧ್ಯಕ್ಷರ ನಕಲು ಪ್ರತಿ ವರಿಯಲ್ಲ ಮೋಕೆ ಮಲ್ತೊಂದು ಈ ಒಂಜಿ ಸಂಘಟನೆ ಗಟ್ಟಿ ನಕಲು ಮಗಳಿಗೆ ಚಾವಡಿದ ಬಾಮೋಡಿತ ಚಿತ್ರ ಮಾತ ಬಿನ್ನೇರ್ ನಕುಲ ಜೊತೆ ಆದ ಅಕ್ಲೆಗೆ ಮಾನಾದಿಗೆನೆ ನಡಪುರ್ದು ಕೊರಡು ಸನ್ಮಾನ ಕಾರ್ಯಕ್ರಮ ನಡಪುರ್ದು ಕೊರಡು ಲಂಚುಲಾಲ್ ಅಧ್ಯಕ್ಷರು ಮಾತೆರೆಲ್ಲ ಲೆಸೊಂದು ಬರ್ತದೆ ಈ ಒಂಜಿ ಮಾನಾದಿಗೆನೆ ಮಲ್ಪಾವಡು ಸುರುತ ಮಾನಾದಿಗೆನೆ ಮಲ್ಪರ ಅಶ್ವಿನಿ ಜಿ ಕೋಟ್ಯಾನ್ ಮೇರೆಗೆ ಮಾನಾದಿಗೆನೆ ನಡಪುರ್ದು ಕೊರಡು ಶ್ರೀಮತಿ ಶರ್ಮಿಳಾ ಡಿ ಕಾಪಿ ಕಾರ್ಡ್ ಮೇರೆ ಜೊತೆ ಆದ ಇದರ ಒಟ್ಟಿಗೆ ಮಾತ ಚಾವಡಿದ ಬಾಮದ ಬಿನ್ನೇರ್ ನಕಲು ಜೊತೆ ಆದ ಈ ಒಂಜಿ ಮಾನಾದಿಗೆನೆ ನಡುಪುರ್ದು ಕೊರಡು ಬೆಪ್ಪುದ ಶಾಲು ಫಲವಸ್ತು ನಿಂಪುದ ಕಾಣಿಕೆದ ಹೊರಟು ಈ ಒಂಜಿ ಮಾನಾದಿಗೆನೆ ನಡಪಾಂದುಲ್ಲೇರೆ ಹೊರಟನೆ ಮಾನಾದಿಗೆ ಶ್ರೀಯುತ ಪ್ರವೀಣ್ ಕುಮಾರ್ ಕೋಡಿಯಾಲ್ವಾಯಿಲ್ ಪಮ್ಮಿಯನ್ನಗೆ ಪದುಕೇರ್ ನಕಲು ಅಂಚನೆ ಚಾವಡಿದ ಬಾಮದ ಬಿನ್ನೇರ್ ನಕಲು ಮಾತ ಜೊತೆಯಾದ ಯೋಜಿ ಮಾನಾದಿಗೆನೆ ನಡಪುರ್ದು ಕೊರಡು ಅಂಚನೆ ನನ್ನದು ಮುದ ಮಾನಾದಿಗಿನ ತೊನ್ನಾರು ಶ್ರೀಯುತ ಮೋಹನ್ ಕೊಪ್ಪಳ ಕದ್ರಿ ನನ್ನ ದುಮ್ಮದ
ಮೋಹನ್ ಕೊಪ್ಪಳ ಕದ್ರಿ ಮೋಹನನಗೆ ಮಾನಾದಿಗೆ ಒಂದುಂಡು ನನ್ನ ದುಂಬುದ ಮಾನಾದಿಗೆ ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಮೆರೆಗೆ ಮಾನಾದಿಗೆ ಮಾತ ಒಟ್ಟು ಕೈ ಸೇರಾದ ನಡಪುರದ ಕೋರ್ಡು ಪ್ರಕಾಶ್ ಶೆಟ್ಟಿ ಧರ್ಮನಗರ ಮೆರೆಗೆ ಅರ್ಜುನೆ ಮೊದಲೇ ಇನ್ನಿತ ಈ ನಮ್ಮ ಕಾರ್ಯಕ್ರಮಕ್ಕೆ ಮಂಗಳೂರು ಮಹಾನಗರ ಪಾಲಿಕೆದ ಮಹಾಪೌರರು ಪ್ರಥಮ ಪ್ರಜೆ ಮನೋಜ್ ಕೋಡಿಕೆರ ಮೇರೆ ಮನೋಜನೆ ನಮ್ಮೊಟ್ಟುಗುಲೇರೆ ಎದಿದೆ ಅರೆನೆ ವೇದಿಕೆದ ಮಿತ್ ಎದುಕೊಂದೊಂದಿಲ್ಲ ಪದುಕೆ ನಕಲು ಅರೆನೆ ವೇದಿಕೆದ ಮಿತ್ ಲೆತ್ತೊಂದು ಬರಡು ಮೇರೆಗೆ ಯತೀಶ್ ಕೋಟ್ಯಾನ್ ಮೇರೆ ವೇದಿಕೆಗೆ ಬತ್ತದೆ ಶಾಲು ಹರ್ಜನೆ ಪುರ್ಪನೆ ತೊದೆತ್ತದೆ ಈ ಲೇಸಿಗೆ ಮೋಗೆಡು ಎದುಕೊನಡು ಸಲ್ವೆಲು ದುಂಬಗೆ ಕರ್ನಾಟಕ ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲು ಶ್ರೀ ಜೋಕಿಮ್ ಸ್ಥಾನಿ ಆಲ್ವರಿಸ್ ಮೇರೆ ಈ ಲೇಸಗೆ ಗಡ್ಡೆ ಹೆಡ್ಡೆಪ್ಪನು ಬೈಕೊಡು ಬಂದು ಅರ್ಡ ಭಿನ್ನ ಇತ್ತೊಂದುಲ್ಲ ವೇದಿಕೆದ ಮಿತ್ತಿ ಇತ್ತಿನಂಚಿನ ಪೂರಾ ಗಣ್ಯರ್ಲ ಮೂಲು ಸೇರಿದಿನಂಚಿನ ಕಲಾಭಿಮಾನಿಗಳಿಗೆ ಸುರುತ್ತಾದ ಎನ್ನ ನಮಸ್ಕಾರಗಳು. ಕೋಸ್ಟಲ್ ವುಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಸಹಕಾರಿ ಒಕ್ಕೂಟ ಇದರ ಹೊಸತಾಗಿ ಆಯ್ಕೆಯಾದಂತಹ ಅಧ್ಯಕ್ಷರು ಹಾಗೂ ಸದಸ್ಯರ ಪದಗ್ರಹಣ ಕಾರ್ಯಕ್ರಮವನ್ನು ಇವತ್ತು ನಾವಿಲ್ಲಿ ಹಮ್ಮಿಕೊಂಡಾಗ ಮೊದಲನೆಯದಾಗಿ ಹೊಸದಾಗಿ ಆಯ್ಕೆಯಾದಂಥ ಅಧ್ಯಕ್ಷರನ್ನು ನಾನು ಅಭಿನಂದಿಸ್ತೇನೆ. ಅದೇ ರೀತಿ ಸದಸ್ಯರನ್ನು ಕೂಡ ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ನಿಮ್ಮ ಮುಂದಿನ ಅಧಿಕಾರಾವಧಿಯಲ್ಲಿ ಕಲಾವಿದರಿಗೆ ಇನ್ನೂ ಕೂಡ ಒಳ್ಳೆಯ ವಿಷಯಗಳು ಲಭಿಸಲಿ ಎಂದು ಹಾರೈಸುತ್ತೇನೆ. ಪ್ರತ್ಯೇಕವಾಗಿ ಇವತ್ತಿನ ದಿನ ಕಲಾವಿದರು ವೇದಿಕೆಯ ಮೇಲೆ ಅಥವಾ ಪರದೆಯ ಮೇಲೆ ಜನರಿಗೆ ಕಾಣಸಿಗುವಂಥದ್ದು ಸಹಜ. ಆದರೆ ಯಾರು ತಂತ್ರಜ್ಞರಿದ್ದಾರೆ ಅವರು ಯಾವತ್ತು ಪರದೆಯ ಹಿಂದೆ ಉಳಿಯುತ್ತಾರೆ. ಅವರಿಂದ ಕಲಾವಿದರಾದಂಥ ನಾವು ಸಮಾಜಕ್ಕೆ ಕಾಣುವಂತಾಗುತ್ತದೆ. ಆದ್ದರಿಂದ ಪ್ರಥಮವಾಗಿ ಈ ಸಂದರ್ಭದಲ್ಲಿ ಎಲ್ಲ ತಂತ್ರಜ್ಞರನ್ನು ನಾವು ನೆನೆಸಿಕೊಳ್ಳುವಂಥದ್ದು ಭಾಳ ಅಗತ್ಯ. ಎಲ್ಲ ತಂತ್ರಜ್ಞರಿಗೆ ಈ ಸಮಯದಲ್ಲಿ ನಾನು ಅಭಿನಂದನೆಗಳನ್ನು ಸಲ್ಲಿಸ್ತೇನೆ. ಯಾವ ಕಲಾವಿದನು ಎಷ್ಟು ಚಂದವಾಗಿ ಪರದೆಯ ಮೇಲೆ ಕಾಣಬೇಕಾದ್ರೆ ತಂತ್ರಜ್ಞರ ಭಾಳಷ್ಟು ಶ್ರಮ ಇರುತ್ತೆ. ಆದ್ದರಿಂದ ಪ್ರತಿಯೊಬ್ಬ ತಂತ್ರಜ್ಞರನ್ನು ಕೂಡ ಈ ಸಮಯದಲ್ಲಿ ಸ್ಮರಿಸುವಂಥದ್ದು ನಮ್ಮ ಆದ್ಯ ಕರ್ತವ್ಯ. ತಾರನಾಥ್ ಗಟ್ಟಿಯವರು ತುಳು ಭಾಷೆಯ ಬಗ್ಗೆ ಒಂದು ಭಾಳ ಒಳ್ಳೆಯ ಉಪನ್ಯಾಸವನ್ನೇ ಕೊಟ್ಟರು. ಗಟ್ಟಿಯವರೇ, ಈ ತುಳುನಾಡಿನಲ್ಲಿ ನಾವು ಕೊಂಕಣಿಗರು ಕೂಡ ತುಳು ಭಾಷೆಗೆ ಭಾಳಷ್ಟು ಕೊಡುಗೆಯನ್ನು ನೀಡುತ್ತಾ ಬಂದಿದ್ದೇವೆ, ಮುಂದೆಯೂ ನೀಡುತ್ತೇವೆ. ಯಾಕಂತ ಹೇಳಿದರೆ ಈ ತುಳುನಾಡಿನಲ್ಲಿ ಬದುಕುವ ಪ್ರತಿಯೊಬ್ಬ ಕೊಂಕಣಿಗರು ತುಳು ಮಾತನಾಡದೇ ಇರುವುದು ನನಗೆ ಗೊತ್ತಿಲ್ಲ. ಅದೇ ರೀತಿ ಬ್ಯಾರಿಯವರು ಕೂಡ ತುಳು ಭಾಷೆಗೆ ಭಾಳಷ್ಟು ಕೊಡುಗೆಯನ್ನು ನೀಡಿದ್ದಾರೆ. ಇದನ್ನು ತುಳುವರು ತಾವು ಒಪ್ಪಿಕೊಳ್ಳಲೇಬೇಕು. ಆದ್ದರಿಂದ ಮುಂದೆ ಕೂಡ ತುಳು ಭಾಷೆಯು ಈ ರಾಜ್ಯದ ಎರಡನೇ ಭಾಷೆ ಆಗಬೇಕನ್ನುವಂಥ ಒಂದು ಬಹಳ ದೊಡ್ಡ ಬೇಡಿಕೆ ಅತಿ ಶೀಘ್ರದಲ್ಲಿ ಈಡೇರಲೆಂದು ಹಾರೈಸುತ್ತಾ ಮಗದೊಮ್ಮೆ ಕ್ಯಾಡ್ಕದ ಪ್ರತಿಯೊಬ್ಬರಿಗೂ ಅಭಿನಂದನೆಗಳನ್ನು ಸಲ್ಲಿಸುತ್ತಾ ನನ್ನ ಎರಡು ಮಾತುಗಳನ್ನು ಮುಗಿಸ್ತೇನೆ. ಜೈ ಹಿಂದ್, ಜೈ ಕರ್ನಾಟಕ. ಕೊಂಕಣಿ ಸಾಹಿತ್ಯ ಅಕಾಡೆಮಿದ ಗುರುಕಾರ್ಲು ಶ್ರೀಯುತ ಜೋಕಿಮ್ ಸ್ಥಾನಿ ಆಲ್ವರಿಸ್ ಮೇರೆಗೆ ಸೊಲ್ಮೇನೆ ಸಂದಾಯಿತ ಮಲ್ತೊಂದು ಬಂದುಲೆ ಈತ ನಮಾತ ನಿರೀಕ್ಷೆಡ್ ಕಾಪುನ ಚಿತ್ತಿನ ಪೊರ್ತು ಐಕೆ ನಮಾತ ಸಾಕ್ಷಿಲು ಆಯರವುಲ್ಲ ಕೋಸ್ಟಲ್ ವುಡ್ ಕಲಾವಿದರ ಬಕ ತಂತ್ರಜ್ಞರ ಸಹಕಾರಿ ಒಕ್ಕೂಟದ ನೂತನ ಅಧ್ಯಕ್ಷರ ಬಕ ಪದಾಧಿಕಾರಿಗಳ ಪದಗ್ರಹಣ ಕಾರ್ಯಕ್ರಮ ಇತ್ತ ನಡಪೆರ ಉಂಡು. ಏನೇ ಸುರೂತ ಪದಗ್ರಹಣದ ಗೌರವನ ದೆತೋನೆರ ನಮ್ಮ ನೂತನವಾದ ಆಯ್ಕೆ ಆಯ್ನ ಚಿತ್ತಿನ ಅಧ್ಯಕ್ಷರೇ ಬಹುಶಃ ಒಂದು ಪ್ರಖ್ಯಾತ ಉದ್ಯಮಿ ಆದಿತ್ತೊಂದು ಬೇತೆ ಬೇತೆ ಸಂಘಟನೆ ಅಧ್ಯಕ್ಷ ಸ್ಥಾನಡೆ ಜವಾಬ್ದಾರಿನೇ ಯಶಸ್ವಿಯಾದ ನಿಭಾಯಿಸಲು ಚಿತ್ತಿನಾರೆ. ಇನ್ನೀಗ ಕೋಸ್ಟಲ್ ವುಡ್ದ ಕಲಾವಿದರ ಬಕ ತಂತ್ರಜ್ಞಾನದ ಒಕ್ಕೂಟದ ಗುರ್ಕಾರೆ ಆದ ಆರೆ
ಜಬದಾರಿನ ದೆತ್ತೊಂದೇರಿ ಶ್ರೀಯುತ ಲಂಚುಲಾಲ್ KS ಮೇರೆಗೆ ನಮ್ಮ ಮಾತಿನಲ್ಲ ಪರವಾದ ಎಡ್ಡೆಪ್ಪನು ಸಂದಾಯ್ತ ಮಲ್ತೊಂದು ಅರೆಗೆ ಈ ಒಂಜಿ ಮಾನಾದಿಗೆನೆ ನಡಪುರದು ಕೊರಡು ಯಾನೆ ಪದುಕೇರ್ನಕ್ಲೇನೆ ವೇದಿಕೆದ ಮಿತ್ತು ಲೆತ್ತೊಂದುಲ್ಲ ಅರೆಗೆ ಮಾನಾದಿಗೆದ ಪೀಟಡ್ ಇಂಗ್ಲ ಅಧ್ಯಕ್ಷರೇ ಲಂಚುಲಾಲ್ ಮೇರೆ ದರೀದ್ ಒಲಗಾವುಡು ಕ್ಯಾಡ್ಕದ ನನ್ನ ದುಂಬುದ ಜಬದಾರಿ ಅರೆಗೆ ಅನ್ನ ಜಬದಾರಿ ಕೇಡೆ ಬೇತೆ ಬೇತೆ ಯಶಸ್ವಿ ಕಾರ್ಯಕ್ರಮಲು ಕ್ಯಾಡ್ಕಗೆ ಆವಡು ಕಲಾವಿದರಿಗೆ ತಿಕ್ಕಡೆ ಅಜನೆ ತುಳು ಚಿತ್ರರಂಗಗಳ ತಿಕ್ಕುಲಕ ಆವಡೊಂದು ಪನೊಂದು ಚಾವಡಿದ ಬಾಮುಡು ಪುನಃ ಚಿತ್ತಿನ ನಮ್ಮ ಮೇಯರ್ ಮನೋಜ್ ಕೋಡಿಕಲ್ ಅಂಚನೆ ವೇದಿಕೆ ಪುನಃ ಚಿತ್ತಿನ ಮಾತ ಬಿನ್ನೇರ್ ನಗುಲ್ಲ ಒಟ್ಟು ಕೈ ಸೇರಾದು ಈ ಒಂಜಿ ಮಾನಾದಿಗೆನೆ ನಡಪುರದು ಕೊರಡು ಪಂದು ಅಭಿನಯ ತಂದುಲ್ಲ ಸ್ವಲ್ಪಲು ಮಾನಾದಿಗೆ ಅಧ್ಯದೊಂದೊಂದು ಚುತ್ತಿನ ಈಗಲ ಗುರ್ಕಾರ್ಲು ಶ್ರೀಯುತ ಲಂಚುಲಾಲ್ KS ಮೇರೆಗೆ ಸೊಲ್ಮೇಲು ಅಂಜನಿ ಮಾನಾದಿಗೆ ಮಲ್ತಿನ ಚಿತ್ತಿನ ಮಾತ ಬೆನ್ನೆರೆಗೆ ಸೊಲ್ಮೇಲು ಸಂದಾಯಿತ ಮಲ್ತು ಲಂಚುವೈ ದದೀದಿರು ದುಂಬರುಡು ಒಂಜಿ ಹೊಸ ಜವಾಬ್ದಾರಿಗೆ ಆರು ಇನಿ ಅರೆಗೆ ಅಧಿಕೃತವಾದ ಅರೆಗೆ ಆ ಒಂಜಿ ಪೋಸ್ಟ್ ಎಂಕುಲು ಕೊರಿಯನ್ನಾಡಲ ಆರ್ನ ಜವಾಬ್ದಾರಿನ ಆರು ಸಾಧಾರಣ ಒಂಜಿ 2 ವಾರದ ದುಂಬೆ ಶುರು ಮಲ್ತದೇರು ಮಾತೆರೆಲ್ಲ ಒಂಜಿ ಒಟ್ಟು ಸೇರಾದೆ ಎಡಡ್ಡ ಒಂಜಿ ಮೀಟಿಂಗ್ ಮಲ್ತೊಂದು ಐಕೆ ಬೋಡಾಪಿನ ಚುತ್ತಿನ ನನ್ನ ದುಂಬುದ ರೂಪುರೇಷದಾದ ಉಂಡ ಅವಿನ ಮಾತ ನಮ್ಮ ಕನ್ನ ದುಂಬ ತಿಕ್ಕಿಡೆ ಕೊರ್ತಿನಾರು ಲಂಚು ಬಾಯ್ ಆರ್ನ ಒಟ್ಟಿಗೆ ಒಂಜಿ ಎಡ್ಡ ತಂಡನಾರು ಕಟ್ಟೊಂದೇರು ಇನಿ ಆ ತಂಡಲ್ಲ 6 ಮಾನಾದಿಗೆ ಮಲ್ಪೋಡು ಯಾನೆ ಸುರುಕಾದೆ ಅರೆಗೆ ಪುಗೇಲು ಕೊರ್ರೆ ಜೊತೆಯಿನ ಚಿತ್ತಿನಕಲು ಅನೂಪ್ ಸಾಗರ್ ಉಪಾಧ್ಯಕ್ಷರು ದೈದಿದೆ ವೇದಿಕೆದ ಎದುರು ಬರ್ತದೆ ನಮ್ಮ ಅಧ್ಯಕ್ಷರನ್ನ ಕೈ ಹಿಡಿದು ಲಂಚುಲಾಲ್ ಮೇರ್ನ ಕೈ ಹಿಡಿದು ಒಂಜಿ ಇಲ್ಯ ಮಾನಾದಿಗೆನ ದೇತನೋಡು ಶಾಲು ಅಂಚನೆ ಪುರ್ಪನ್ ದೇತನೋಡು ಆಕ್ಲೆಗೆ ನಮ್ಮ ಅಧ್ಯಕ್ಷರು ಮಾನಾದಿಗೆ ಮಲ್ಪೋಡು ಅಂಚನೆ ಕುಡಂಜಿ ಉಪಾಧ್ಯಕ್ಷರು ಶ್ರೀಯುತ ಸಂದೀಪ್ ಶೆಟ್ರೆ ದೈದಿದೆ ಆರ್ಲ ವೇದಿಕೆದ ಮಿತ್ತು ಬರ್ತದೆ ಅಧ್ಯಕ್ಷರನ್ನ ಕೈ ಹಿಡಿದು ಬಹುಶಃ ಒಂಜಿ ಗಟ್ಟಿ ಟೀಮ್ ಎಂಕ್ಲೆಗೆ ಈ ಸರ್ತಿ ತೆಗೆದುಂಡು ಕ್ಯಾಡ್ಕಾಗೆ ಸಂದೀಪ್ ಶೆಟ್ರೆ ದೈದಿದೆ ವೇದಿಕೆದ ಎದುರು ಮೇಲೆ ಬರ್ತದೆ ಈ ಒಂಜಿ ಗೌರವನ ಸ್ವೀಕಾರ ಮಲ್ಪಡು ಪ್ರಧಾನ ಕಾರ್ಯಂತೇರು ಶ್ರೀಯುತ ಸುಧಾಕರ್ ಶೆಟ್ಟಿ ಬೇದ್ರ ಪನೌದ ಗುರ್ಕಾರ್ಲು ಅನಿಲ್ ಕರ್ಕೇರ ಜೊತೆ ಕಾರ್ಯದರ್ಶಿ ವಿನಾಯಕ್ ಜಪ್ಪು ಬಹುಶಃ ರಿಜ್ಜೇರಿನಿ ಕಾರ್ಯಕ್ರಮ ಸಂಘಟನಾ ಕಾರ್ಯದರ್ಶಿ ಮೊಹಮ್ಮದ್ ಅಸ್ಗರ್ ಎಸ್ ಅನಿಲ್ ಕರ್ಕೇರ ಕೋಶಾಧಿಕಾರಿ ಸಂಘಟನಾ ಕಾರ್ಯದರ್ಶಿ ಮೊಹಮ್ಮದ್ ಅಸ್ಗರ್ ಸಂಘಟನಾ ಕಾರ್ಯದರ್ಶಿ ಅಜಿತ್ ಶೆಟ್ಟಿ ಕಾವೂರು ಸಾಂಸ್ಕೃತಿಕ ಕಾರ್ಯದರ್ಶಿ ತಾರ್ನಾಥ್ ಉರ್ವ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಯತೀಶ್ ಪೂಜಾರಿ ತಾರ್ನಾಥ್ ಉರ್ವ ಬೊಕ ಯತೀಶ್ ಪೂಜಾರಿ ಮೊಕ್ಕಲು 2 ಜನ ಸಾಂಸ್ಕೃತಿಕ ಕಾರ್ಯದರ್ಶಿಲು ಪ್ರಚಾರ ಕಲೆ ಗಣೇಶ್ ಮೂಲ್ಯ ಸಾಂಸ್ಕೃತಿಕ ಕಾರ್ಯದರ್ಶಿ ಯತೀಶ್ ಪೂಜಾರಿ ಪ್ರಚಾರ ಕಲೆ ಗಣೇಶ್ ಮೂಲ್ಯ ಬಗ ನನ್ನ
ಕಾರ್ಯಕಾರಿ ಸಮಿತಿ ಸದಸ್ಯರನಕಲು ಊರ್ಮ ಜನನ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ಮಂಡದ ಮಲ್ತದ ಸಚೀಂದ್ರ ಶೆಟ್ಟಿ ಉಡುಪಿ ರಂಜನ್ ಬೋಳೂರು ಸುಕೇಶ್ ಶೆಟ್ಟಿ ಶರಣ್ ರಾಜ್ ಇದ್ದೇರೆ ಸುಕೇಶ್ ಶೆಟ್ಟಿ ಮಂಜುನಾಥ್ ಚೆರ್ಕಾಡಿ ಮೋಹನ್ ದಾಸ್ ಸಚಿನ್ ಅಡ್ಯಾರ್ ಮೋಹನ್ ದಾಸ್ ವಿಜಯ್ ಕುಮಾರ್ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ವಿಜಯ್ ಕುಮಾರ್ ಸುನಿಲ್ ಅಶೋಕ್ ನಗರ ಶರಣ್ ರಾಜ್ ಕಾರ್ಯಕಾರಿ ಸಮಿತಿ ಸದಸ್ಯರು ವಿಜಯ್ ಕುಮಾರ್ ಶರಣ್ ರಾಜ್ ಬಂದಿಯೋಡ್ ಸುನಿಲ್ ಕುಮಾರ್ ಅಶೋಕ್ ನಗರ ನಮ್ಮ ಈ ಸೊರ್ತಿದ 2025 ಸಾಲದ ನೂತನವಾದ ಆಯ್ಕೆ ಆಯ್ನ ಚಿತಿನ ಪದಾಧಿಕಾರಿ ನಕಲು ಅಜುನೆ ಇನಿತ ಈ ಒಂಜಿ ಲೇಸಿಡ್ ನಮ್ಮೊಟ್ಟಿಗೆ ವಲ್ಲ ಬಿನ್ನೆರಾದ ಶ್ರೋತ ರಾಹುಲ್ ಅಮೀನ್ ಮೇರುಲೆರೆ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಐತ ನಿರ್ದೇಶಕರು ರಾಹುಲ್ ಅಮೀನ್ ದೈದಿದ ವೇದಿಕೆ ಬರಡು ಅಜನೆ ವಿ4ದ ಮಾಲಕೆರು ಲಕ್ಷ್ಮಣನ್ನೇ ನಮ್ಮೊಟ್ಟುಗುಲೇರು ದೈದಿದ ಲಕ್ಷ್ಮಣನ್ನೆಲ್ಲ ವೇದಿಕೆದ ಮಿತ್ರ ಜೊತೆ ಆವಡು ರಾಹುಲ್ ಏರ್ ದೈದಿದ ವೇದಿಕೆದ ಮಿತ್ತು ಬರಡು ಅಂಜನೆ ಇಡಿದ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಸುಮಾರು ಜನ ವಿನ್ನರ್ಗಳು ಬೈದಾರೆ ಐಟೆ ನಮ್ಮ ಪಿಲಿ ಪಂಜ ಸಿನಿಮಾದ ನಿರ್ಮಾಪಕರು ವೇದಿಕೆ ಇಡುಲೇರು ಪ್ರತಿಕನ್ನೇ ಐದಕ್ಕೂ ಆಯ್ತಾ ನಿರ್ದೇಶಕರು ಭರತ್ ಶೆಟ್ಟರ್ ಲಮ್ಮಟುಗುಲೇರು ಅರೆಗಳ ಆತ್ಮೀಯ ಸ್ವಾಗತ ಅಜನೆ ರಂಗಭೂಮಿ ಚಲನಚಿತ್ರ ಕಲಾವಿದರು ಶ್ರೀಯುತ ರಮೇಶ್ ರೈ ಕುಕ್ಕುವಳ್ಳಿಲೇರು ಅರೆಗಳ ಆತ್ಮೀಯ ಸ್ವಾಗತವನ್ನು ಕೊರಂದಿಲ್ಲ ನಮ್ಮ ಕಾನೂನು ಸಲಹೆಗಾರರು ಗೌರವ ಕ್ಯಾರ್ಕದ ಸಲಹೆಗಾರರು ಮೋಹನ್ ದಾಸ್ ರೈಕುಲೇರು ಅರೆಗಳ ಆತ್ಮೀಯ ಸ್ವಾಗತವನ್ನು ಕೊರಂದಿಲ್ಲ ರಾಹುಲ್ ಅಮೀನ್ ಮೇರೆಗೆ ಸುಧಾಕರ್ ಶೆಟ್ಟಿ ಬೆದ್ರ ಮೇರೆ ಶಾಲು ಅಂಚನೆ ಪೂನ್ ಕೊರ್ದು ಮೊಕೆಡೆದುಕೊನೋಡು ಅಜನೆ ವಿ4ದ ಲಕ್ಷ್ಮಣನಿಗೆ ನಿತಿನ್ ಕೊಲ್ಯ ಮೇರೆ ಅವಜಿ ಶಾಲು ಅಂಜನೆ ಪುರ್ಪನ ಕೊರ್ದು ಮೊಕೆಡೆದುಕೊನೋಡು ಅಜನೆ ಐತ ಒಟ್ಟಿಗೆ ಬೊಂಬಾಟ್ ಸಿನಿಮಾ ನೇತ ಸೂರಜ್ ರೋಲೇರೆ ಅರೆಗಳ ಆತ್ಮೀಯ ಸ್ವಾಗತ ಕೊರೋದಿಲ್ಲ ಕದ್ರಿ ಈವೆಂಟ್ಸ್ ಮಾಲಕೇರೆ ಜಗದೀಶ್ ಕದ್ರಿ ಲೇರೆ ಅರೆಗಳ ಆತ್ಮೀಯ ಸ್ವಾಗತ ಅಜನೆ ಪಿಲಿ ಪಂಜದ ನಿರ್ದೇಶಕರೇ ನಿತಿನ್ ಅನ್ನೇಲೇರೆ ಅರೆಗಳ ಆತ್ಮೀಯ ಸ್ವಾಗತ ಕೊರೋದಿಲ್ಲ ಬಿನ್ನೆರಾದ ಉಪ್ಪುನಂಚುತ್ತಿನಾರೆ ಬಹುಶಃ ಬೇತೆ ಕಾರ್ಯಕ್ರಮ ಇತ್ತು ನಂಡಲ ಇಂಗ್ಲನ ಮೋಕೆದ ಓಲೆದಚ್ಚಿದ ಲಿಪ್ಪುಗು ಇನಿತ ದಿನಕ್ಕೆ ಯಾನೆ ಬರ್ಪೆ ಪಂಪನ ಪಾತಿರದಕನೆ ಬತ್ತದ ಜೊತೆ ಆಯ್ನ ಚಿತ್ತಿನ ನಮ್ಮ ಮಂಗಳೂರು ಮಹಾನಗರ ಪಾಲಿಕೆದ ಮೇಯರ್ ಶ್ರೀಯುತ ಮನೋಜ್ ಕೋಡಿಕಲ್ ಮನೋಜನೆ ಯೋಜಿ ಲೇಸುಗರಡ್ಡೆ ಡೆಪ್ಪುನು ಬೈಕೊಡು ಮಾಡಿದ ಅಭಿನಯ ತೊಂದಲ್ಲ ಮಾತ್ರೆಗಳ ನಮಸ್ಕಾರ ಕ್ಯಾಟ್ಕ ಪಂಪಿನ ಕೋಸ್ಟಲ್ ಕಲಾವಿದರ ಬೊಕ್ಕ ತಂತ್ರಜ್ಞಾನ ಸಹಕಾರಿ ಒಕ್ಕೂಟ ನೆತ್ತ ಒಂಜಿ ನೂತನ ತಂಡದ ಒಂಜಿ ಪದಗ್ರಹಣ ಕಾರ್ಯಕ್ರಮದ ಈ ಒಂಜಿ ವೇದಿಕೆ ಉಪಸ್ಥಿತಂಚಿನ ಮಾತಾ ಇಡೀ ತುಳುನಾಡದ ಚಿತ್ರತಂಡನೆ ಸ್ಟೇಜಿಡುಂಡು ಮಾತೆರೆಗ್ಲ ಸೊಲ್ಮೆ ಸಂದದ ವೇದಿಕೆ ಮುಂಬಡಿಪನ ಮಾತಾ ತುಳುನಾಡದ ಚಿತ್ರಪ್ರೇಮಿಲ್ಲ ಅಂಚನೆ ಮತ್ತು ಕಲಾವಿದರೆಗ್ಲ ಸೊಲ್ಮೆನ ಪನ್ನೊಂದು ಇನಿ ಇವತ್ತು ತುಳುನಾಡದ ಆಚಾರ ವಿಚಾರ ಸಂಸ್ಕೃತಿ ಕಲೆನು ಇಡೀ ದೇಶಕ್ಕೆ ಅವನು ಅದು ಶ್ರೀಮಂತಿಕೆಯ ಮುಟ್ಟಾಯರ ಇನಿ ಒಂಜಿ ಕೋಸ್ಟಲ್ ವುಡ್ ಪಂಡ ದುಮೊಂಜಿ ಎಲ್ಲಿಯ ಮಾರುಕಟ್ಟೆಗೆ ಸೀಮಿತವಾದಿತ್ತಿನ ಇನಿ ಒಂಜಿ ಕೋಸ್ಟಲ್ ವುಡ್ ಪಂಪಿನ ಇಡೀ ಕರ್ನಾಟಕ ಅಂತಂದರೆ ದೇಶ
ಗಡಿ ದಾಟದಿನಿ ನಮ್ಮ ಗಲ್ಫ್ ಕಂಟ್ರಿಡ್ಲ ನಮ್ಮ ತುಳು ಪಿಕ್ಚರ್ ನಡಪುಂಡು ಅಂಚಿನ ಒಂಜಿ ಮಾಮಲ್ಲ ಸಾಧನೆಗೆ ಇಂಚಿನ ಮತ ಕೋಸ್ಟಲ್ ವುಡ್ ಕಲಾವಿದರ ಬೊಕ್ಕ ತಂತ್ರಜ್ಞಾನ ಅಕ್ಲ ಒಂಜಿ ಸಹಕಾರಿ ಒಕ್ಕೂಟ ಖಂಡಿತ ಅಗತ್ಯ ಉಂಡು ಅಗತ್ಯ ನಿಟ್ಟಿಡಿ ಒಂಜಿ ಪೊರ್ಲದ ಒಂಜಿ ಪದಾಧಿಕಾರಿಗಳ ತಂಡ ನೆಟ್ಟು ನಿರ್ಮಾಣ ಆತಂಡು ಆ ಪದಾಧಿಕಾರಿಗಳ ಅಧ್ಯಕ್ಷ ಇರಬೇಕ ಪದಾಧಿಕಾರಿಗಳ ಪದಗ್ರಹಣ ಆತಂಡು ಸುರುಕಾದು ಐತ ಅಧ್ಯಕ್ಷ ನಂಚಿನ ಏನ ಆತ್ಮೀಯ ಮಿತ್ರರು ಕೊಡುಗೈ ದಾನಿ ಲಂಚುಲಾಲ್ ಅಂಚನೆ ಅನ್ನ ಇಡೀ ತಂಡಗೆ ಅಭಿನಂದನೆ ಪಡೊಂದಿಲ್ಲ ದಯಪಂಡ ತುಳುನಾಡು ಬಾರಿ ಒಂಜಿ ಶ್ರೀಮಂತಿಗೆ ಒಂಜಿ ಸಂಸ್ಕೃತಿ ಉಂಡು ಮಾತ ಕಡೆ ಇಟ್ಕೊಂಡಲ್ಲ ನಮ್ಮನ್ನು ಫಸ್ಟ್ ಗುರುತಿಸವೇರು ಕುಡ್ಲದಾರ ಉಡುಪಿದಾರ ತುಳುನಾಡದಾಕಲ ಬಂದು ಆಕಲಿಗೆ ಒಂಜಿ ತಿಕ್ಕುನ ಅಲ್ಲಿ ಮರ್ಯಾದೆ ಗೌರವನೇ ಬೇತೆ ಕುಡ್ಲದಾಕಲು ಪಂಡ ಒಂಚೂರು ಮರ್ಯಾದೆ ಜಾಸ್ತಿ ದಯಪಂಡ ನಮ್ಮ ಮೂಲ ಅದು ಕಲೆ ಕಲ್ಚರ್ ಸಂಸ್ಕೃತಿ ನಮ್ಮ ಒರಿಪೊಂದು ಬೈದ ಆ ಒಂಜಿ ಒರಿಪ ನಿಟ್ಟಿಡಿನಿ ಈ ತುಳುನಾಡು ಬೆತ್ತ ಬೆತ್ತ ಭಾಷೆ ಇತ್ತನಲ್ಲ ಬ್ಯಾರಿ ಭಾಷೆ ಉಂಡು ಕೊಂಕಣಿ ಉಂಡು ಆ ಪೂರ ಭಾಷೆ ಇತ್ತನಲ್ಲ ಆಯ್ತಾ ಪ್ರಧಾನ ಭಾಷೆ ನಮ್ಮ ತುಳು ಆ ಒಂಜಿ ತುಳುನು ಒರಿಪ ನಿಟ್ಟಿಡಿನಿ ಇಡೀ ಚಿತ್ರತಂಡ ಕುಡ್ಲ ಆದಿಪ್ಪು ಉಡುಪಿ ಆದಿಪ್ಪುಡು ಒಂಜಿ ಎಲ್ಲಿಯ ಮಾರುಕಟ್ಟೆ ಅನ್ನಲ್ಲ ಬಾರಿ ಒಂಜಿ ಜನಕ್ಲೆಗ್ ಮನ ಮುಟ್ಟುನ ಒಂಜಿ ಬಾರಿ ಒಂಜಿ ಗುಣಮಟ್ಟದ ಚಿತ್ರನ ಕೊರೊಂದು ಇಡೀ ವಿದೇಶಡ್ಲ ಒಂಜಿ ತುಳು ಚಿತ್ರ ತಂಡ ಪೋದವರು ಒಂಜಿ ಪ್ರದರ್ಶನ ಕೊರ್ಪುಂಡು ಬಂಡ ಬಾರಿ ಮಲ್ಲ ಕೆಲಸ ಅವನುಂಡು ಐತ ಒಟ್ಟಿಗೆ ಚಿತ್ರತಂಡದ ಕಲಾವಿದರ ಬೊಕ್ಕ ಅಂಚನೆ ತಂತ್ರಜ್ಞರು ನಮ್ಮ ಚಿತ್ರತಂಡದ ಖಾಲಿ ಕಲಾವಿದರ ಮೊಣತಿ ಪಾಂಡ ಟೆಕ್ನಿಷಿಯನ್ ನಕಲು ಆಯ್ತು ಪಿರೋಡು ಮಹಾಮಲ್ಲ ಬೇಲೆ ಮಂತಿಪ್ಪೇರು ಅಂಚಿನ ಮಸ್ತ್ ಆರ್ಟಿಸ್ಟ್ ನಕಲು ಇಪ್ಪೇರು ಮೇಕಪ್ ಇಸ್ಟ್ ನಕಲು ಅಂಚನೆ ಎಡಿಟರ್ ನಕಲು ಮಸ್ತ್ ಆಯ್ತು ಪಿರೋಡು ಬೇಲೆ ಮಂತಿ ನಕಲು ಅಕ್ಲೆಲ್ಲ ನಮ್ಮ ಈ ಪೊರ್ತುಡು ನೆನೆತೊಂದು ಈ ಒಂಜಿ ಪೊರ್ಲದ ಕಾರ್ಯಕ್ರಮ ಹೊಸ ತಂಡ ನಿರ್ಮಾಣ ಆತ ನಿಕ್ಲೇರ್ದು ನನ್ನ ದುಂಬುಗಳ ಈ ಕೋಸ್ಟಲ್ ವುಡ್ ಪಂಪಿನ ನಮ್ಮ ತುಳು ಚಿತ್ರ ತಂಡ ಒಕ್ಕೂಟಾಗ ನಿಕ್ಲೇರ್ದು ಮಾಮಲ್ಲ ಒಂಜಿ ಸಹಕಾರ ಅವಡು ತುಳು ಚಿತ್ರ ನನಾತ್ ಬೆಳೆಯೋಡು ನನಾತ್ ಇಡೀ ದೇಶ ವಿದೇಶಡ್ ಎಡ್ಡೆಡ್ಡೆ ಚಿತ್ರ ನಿಕ್ಲೇರ್ದು ಮೂಟು ಬರಡು ಪಂಪಿನ ಒಂಜಿ ಶುಭ ಪಾತ್ರ ಪಣ್ಣೊಂದು ಹೊಸ ತಂಡಗೆ ಏನು ಶುಭ ಹಾರೈಸ ಮಂತದಲ್ಲೇ ಧನ್ಯವಾದ ಚಾವಡಿಡು ಬಿನ್ನೇರಾದ ಪುನಂಚಿತ್ತಿನಾರು ತುಳು ಚಿತ್ರರಂಗದ ಪರವಾದ ಅಧ್ಯಕ್ಷರು ಶ್ರೀಯುತ ಆರ್ ಧನರಾಜನ ಮಟ್ಟುಗುಲೇರೆ ಆರು ಈ ಲೇಸುಗರ ಡೆಡ್ಡೆಪ್ಪನು ಬೈಕೊಡು ಬಂದು ವೇದಿಕೆಯ ಉಪ್ಪುನ ಮಾತೆರೆಗ್ಲ ಗಣ್ಯರಿಗೆ ಸ್ವಾಗತ ಬಯಸೊಂದು ನಾನೊಂಜಿ ರಡ್ಡು ಪಾತ್ರೆ ಬನ್ನೊಂದುಲ್ಲೆ ದಯಬಂಡ ಕೋಸ್ಟಲ್ ವುಡ್ ನಮ್ಮ ಈ ಇಂದಿನ ಸಂಘವನ್ನು ಮಲ್ತಿದ್ದಾರೆ ಕೋಸ್ಟಲ್ ವುಡ್ ಕಲಾವಿದರ ಸಂಘ ಬೊಕ್ಕ ತಂತ್ರಜ್ಞರ ಸಂಘವನ್ನು ಮಲ್ತಿದ್ದೀರಿ ಆಯ್ತಾ ಸ್ಥಾಪಕನ ಅಶ್ವಿನ್ ಕೋಟ್ಯನ್ ಬೊಕ್ಕ ಐದು ಕಂಟಿನ್ಯೂದು ಪೊಮ್ಮಿ ಕೊಡಿಯಲ್ ಬೈಲ್ ಐದು ಬೊಕ್ಕ ಮೋಹನ್ ಕೊಪ್ಪಳ ಕದ್ರಿ ಐದು ಬೊಕ್ಕ ಧರ್ಮ ಪ್ರಕಾಶ್ ಅಕ್ಲು ಮಾತ ಸೇರಿದು ಈ ಸಂಘನ ಕಟ್ಟದು ಎಡ್ಡೆ ರೀತಿಯ ಮಲ್ತೊಂದು ಬೈದೇರು ಅಂಚನೆ ಇನಿ ಪ್ರದಗ್ರಹಣ ಮಲ್ತಿನಂಚಿನ ಲಾಲು ಲಾಂಚ್ ಆರು ಇಂದನ್ನು ಎಡ್ಡೆ ಹಿಂದೆಡ್ಡೆ ತಂಪೋಡು ಈ ಸಂಘನು ಎಡ್ಡೆ ಸಂಘಟನೆ ಮಲ್ಪೋಡು ಬಂದಕ್ಕೆ ಏನೊಂದುಲ್ಲೆ ಅಂಚನೆ ನಮ್ಮ ನಿರ್ಮಾಪಕ ಸಂಘದ್ದು ಈತೆ ಏರಿಯಾ ಪ್ರೊಡ್ಯೂಸರ್ ಅವಾರ್ಡು ನಮ್ಮ ಕಲಾವಿದರ ಸಂಘದ್ದು ಕಲಾವಿದರನ್ನು ಒಂಜಿ ಆಯ್ಕೆ ಮಲ್ಪುಡು ಒಂಜಿ ಇನ್ನು ಮಲ್ತಂಡ ಅಕ್ಲೆಗೆಲ್ಲ ಹೆಲ್ಪ್ ಆಪುಂಡು ನಮ್ಮ ಪಿದೇದಕ್ಲೆಲ್ಲ ಪುಡ್ಲ ನಮ್ಮ ತುಳುವೇರಿನ ಆಯ್ನ ಮಾತಾ ಕಲಾವಿದೆಯರು ತಂತ್ರಜ್ಞಾನರನ್ನು ದೆಪ್ಪಡು ಬಂದೊಂದು ಆಸೆ ಉಂಡು ಮಾತಾ ನಿರ್ಮಾಪಕರ ಸೇರಿದು ನಮ್ಮ ಕಲಾವಿದೆಯರೇನು ಮಾತಾ ಮುಲ್ತ ಊರ್ದಕ್ಲೇನೆ ಪಾಡ್ದು ಎಡ್ಡೆ ಸಿನಿಮಾ ಬರಡು ಬಂದಕ್ಕೆ ಏನೊಂದು ಇನ್ನು ರಡ್ಡ ಬಾತಿರ ಅಂತ ಪ್ರದೀಪನ್ನೇ ನಮ್ಮೊಟ್ಟುಗುಲೇರೆ ಪ್ರದೀಪ್ ಬಡಕ್ಕಿಲ ಬಿಗ್ ಬಾಸ್ ಸ್ವರಕ್ಕೆ ಎಂದುಪ್ಪ ಹಿನಿತ ಈ ಲೇಸುಡು ನಮ್ಮೊಟ್ಟುಗುಲೇರೆ ಅರ್ನ ಒಂಜಿ ರಡ್ಡು ಪಾತೆರಗಾರು ಸ್ವರ ಆವಡು ಪಂಡದು ಅಡ ಭಿನ್ನೈತೊಂದುಲ್ಲೆ ಅಲ್ಲೇ ಮಾತೆರೆಗಳ ಸೊಲ್ಮೆಲು ಇಂಕ ಆತೆಡ್ಡೆ ತುಳು ಬರ್ಪುಜಿ ಆಂಡಲ ಒಂತ ಅಡ್ಜಸ್ಟ್ ಮಣ್ಪುನ ಆತ ಬರ್ಪುಣ ಅಂಚ ಕನ್ನಡಡೆ ಪಾತೆರ್ವೆ ನಾಟ್ ಎ ಗುಡ್ ಡೇ ವಾಯ್ಸ್ ಓವರ್ ಆರ್ಟಿಸ್ಟ್ ಸರಿಯಾಯಿನ ದಿನ ಅತ್ತು ಭಾರಿ ಶೀತ ಉಂಡಿನಿ ಆ್ಯಕ್ಚುಲಿ ನಾನು ಕಾರ್ಯಕ್ರಮದಲ್ಲಿ ಒಂದು ಸ್ವಲ್ಪ ಹೊತ್ತು ಇದ್ದು ಹೋಗುವ ನಮ್ಮ ಹೆಮ್ಮೆಯ ಕೋಸ್ಟಲ್ ವುಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಸಹಕಾರಿ ಸಂಘದ ಈ ಕಾರ್ಯಕ್ರಮದ ಆ ಒಂದು ವಾಯ್ಸ್ ಓವರನ್ನು ನಾವು ಮಾಡುವಂಥ ಅವಕಾಶ ಕೆಲವು ದಿನಗಳ ಹಿಂದೆ ನಂಗೆ ಸಿಕ್ತು. ಆಗ ನನಗೆ ಆಮಂತ್ರಣವನ್ನು ಮಾಡಿದ್ರು. ಅದೃಷ್ಟವಶಾತ್ ನಾನು ಮಂಗಳೂರಲ್ಲೇ ಇದ್ದೆ. ಸೊ ಬಂದು ಸ್ವಲ್ಪ ಹೊತ್ತಿದ್ದು ಹೋಗುವ ಅಂತಂದರೆ ನನ್ನನ್ನು ಹೇಳ್ಕೊಂಡು ವೇದಿಕೆಗೆ ಬಂದು ಕೂರಿಸ್ಬಿಟ್ರು. ಅದು ಯಾಕೋ ಗೊತ್ತಿಲ್ಲ. ಥ್ಯಾಂಕ್ ಯು. ನಿಮ್ಮೆಲ್ಲ ಪ್ರೀತಿಗೆ ಗೌರವಕ್ಕೆ ನಾನು ಧನ್ಯವಾದವನ್ನು ಸಲ್ಲಿಸ್ತೀನಿ. ಆದರೆ ನಮ್ಮದೇ ತುಳುನಾಡಿನ ಈ ಹೆಮ್ಮೆಯ
ಕೋಸ್ಟಲ್ ವುಡ್ ಕಲಾವಿದರ ಮತ್ತು ತಂತ್ರಜ್ಞರ ಸಹಕಾರ ಸಂಘ ನಡೆದು ಬಂದ ಹಾದಿಯನ್ನು ಹೇಳುವ, ಆ ಕಥೆ ಹೇಳ್ತಾ ಅದನ್ನು ತಿಳ್ಕೊಳ್ಳೋದಕ್ಕೂ ಕೂಡ ನಂಗೆ ಅವಕಾಶ ಆಯಿತು. ನಾವು ಬಂದ ಹಾದಿ 54 ವರ್ಷದಲ್ಲಿ ಏನಿದೆ, ಇದು ಇನ್ನಷ್ಟು ಮುಂದೆ ಹೋಗೋದಕ್ಕಿದೆ, ಮುಂದೆ ಸಾಧಿಸೋದಕ್ಕೆ ಇಲ್ಲಿ ತುಂಬಾ ಕೆಲಸಗಳು ಮಾಡೋದಕ್ಕಿದೆ. ಅದನ್ನು ಸಮರ್ಥರ ಕೈಯಲ್ಲೇ ಕೊಟ್ಟಿದ್ದೀರಾ, ಅದರಲ್ಲಿ ಯಾವುದೇ ಡೌಟ್ ಇಲ್ಲ ಅಂತ ನನಗನ್ಸುತ್ತೆ. ಎಲ್ಲದೂ ಕೂಡ ತುಂಬ ಚೆನ್ನಾಗಿ ನಡೀಲಿ ಅನ್ನೋದು ನನ್ನ ಒಂದು ಮನಃಪೂರ್ವಕವಾದಂತಹ ಒಂದು ಹಾರೈಕೆ. ಮಾತೆರೆಗಳ ಎಡ್ಡೆ ಹಾವಡು, ಆಲ್ ದಿ ಬೆಸ್ಟ್. ಥ್ಯಾಂಕ್ ಯು. ದಕ್ಷಿಣ ಕನ್ನಡ ಜಿಲ್ಲಾ ಪತ್ರಕರ್ತರ ಸಂಘದ ಅಧ್ಯಕ್ಷರು ಶ್ರೀಯುತ ಶ್ರೀನಿವಾಸ್ ನಾಯ್ಕ್ ಸರ್ ಈ ಒಂದು ಲೇಸುಗರಡ್ಡೆ ಪುನೀರ್ಬೈಕೊಡು ವೇದಿಕೆ ನಿಂತಿನ ಪೂರ ಬಿನ್ನೆರೆ ಇನಿ ಕೋಸ್ಟಲ್ ಉಡ್ಡು ಹೊಸ ಒಂಜಿ ದಿನ ರೇಪಂಡ ಲಂಚುಲಾರು ಅಧ್ಯಕ್ಷರಾತ ಒಂಜಿ ಗುರಿಕಾರು ಈಗ ಒಂಜಿ ಸಂಸ್ಥೆಗಿನಿ ಅಧಿಕಾರ ಪದಗ್ರಹಣ ಮಾಡ್ತೇನೆ ನಾನು ಆರಂಭ ಮಾಡಿ ಪ್ರೆಸ್ ಕ್ಲಬ್ಗೆ ಬತ್ತಿದ್ದೇನೆ ಅಪಗನೆ ಪಂಡೆ ಪತ್ರಕರ್ತರ ಸಂಘ ಬೊಕ್ಕ ಕೋಸ್ಟಲ್ ನಮ್ಮ ಕ್ಯಾಟ್ಗೆ ದಾದ ಉಂಡು ನಿಕ್ಲೆನ ಓಲ ಕಾರ್ಯಕ್ರಮ ಇತ್ತಿಂದ ಐಕ್ ಪತ್ರಕರ್ತರ ಸಂಘ ಸದಾ ತಮ್ಮ ನಿಕ್ಲೆನ ಒಟ್ಟಿಗೆ ಹೆಂಗೆ ಎಲ್ಲ ಬಂದು ಒಂಜಿ ಪಾತ್ರ ಬಂದು ಸದಾ ಈ ಒಂದು ಇಂಡಸ್ಟ್ರಿನಿ ತುಳು ಫಿಲ್ಮ್ ಇಂಡಸ್ಟ್ರಿ ವಾಲ ದುಂಬುತ್ತು ಎಂಚ ಇತ್ತಿಂದು ಇತ್ತೆ ಎಂಚ ಬರೋಂದುಂಡು ಪನ್ಪುನ ನಮ್ಮ ತೂವೊಂದುಲ್ಲ ಅಂಚಾತ್ ಮೇಡಮ್ 2016 ಸ್ಟಾರ್ಟ್ ಮಾಡ್ತೇನೆ ಇಂದು ಕ್ಯಾಟ್ಕ್ ಸಂಸ್ಥೆ ಇನಿ ಮಸ್ತ್ ಒಂಜಿ ಪೊರ್ಲುಟ್ಟು ಪೋವೊಂದುಂಡು ಆರ್ನ ಒಂಜಿ ಮಲ್ಲ ಒಂಜಿ ಆಸೆ ಐತಂದು ಒಂಜಿ ಭಾರಿ ಮಲ್ಲ ಹೊತ್ತು ಒಂಜಿ ಬುಲೆಪ್ಪಾವಡು ಬಂತು ಇತ್ತೆ ಲಾಂಚುಲಾಲ್ ಸರ್ ಐನ ಒಂಜಿ ಗುರಿಕಾರನ ಜತಂದಿ ಬುಕ್ಕ ನನಾತ್ ಇಂದು ಬುಲೆಪಾಡ ಬಂತು ನಿಕ್ಲಿಗೆ ನಮ್ಮ ಪತ್ರಕರ್ತರ ಸಂಘದ ಪೂರ ಸಹಕಾರ ಉಂಡು ಬಂತು ನನ್ನವರ ನಿಕ್ಲನ ಮಾತಾಡಲಿಕ್ಕೆ ಒಂದು ಅವಕಾಶ ಮಾಡ್ತೇನೆ ಏನು ಧನ್ಯವಾದ. ಸೊಲ್ಮೆಲು ಶ್ರೀನಿವಾಸ್ ನಾಯ್ಕ್ ಮೇರೆಗೆ ಮೊದಲೇ ಕಾರ್ಯಕ್ರಮದ ಅಕೇರಿದಿಂಚಿ ಬರೋದಿಲ್ಲ ಅಕೇರಿಗೆ ನಮ್ಮ ಧನ್ಯವಾದ ದುಂಬು ಹೊಸತ್ ನೂತನವಾದ ಆಯ್ಕೆ ಆಯ್ನ ಚುತಿನ ಲಂಚುಬಾಯಿ ಮೇರೆ ಅಧ್ಯಕ್ಷ ಗಿರಿಟೆ ಹೊಂಜಿ ರಡ್ಡು ಪಾತೆರಗಾರು ಸ್ವರ ಆವಡು. ನಮಸ್ತೆ ಮಾತಾರಿಗಲ ಯಾನ್ ಯಾಪಲ ಸ್ಟಾರ್ಟ್ ಮಾಡ್ಪಣಂಜೊಂದು ದಾದ ಬಂಡ ಪಾತರ ಬಿಲ್ಕುಲ್ ಗೊತ್ತುಜಿ ಈ ವೇದಿಡಿತಿನ ಮಾತ ಗೆಣ್ಣೆ ವಿತ್ತೆ ಫಸ್ಟ್ ತರದಾಗ ಒಂದು ಅಂಚೆ ಪನೋಡ ಗೊತ್ತಿ ಚಾಂಡ್ಲ ಪನೋದು ಹೆಂಗೆ ಸತ್ಯ ಬಂಡ ಗೊತ್ತಿಜಿ ಬಟ್ ಬೇಲೆ ಅಂತೂ 100% ಮನ್ಪೇರೆ ಗೊತ್ತುಂಡು ಮನ್ಪದಲ ಗೊತ್ತುಂಡು ದಾದನ ಇತ್ತೊಂಜಿ ಎನ್ನೊಂದು ದಾದ ಪಂಡ ಒಂಜಿ ಕ್ಯಾಟ್ಕ ಪಂಡೊಂಜಿ ಸಂಸ್ಥೆದ ಅಧ್ಯಕ್ಷ ಪೋಸ್ಟ್ ಆಲ್ರೆಡಿ ಹ್ಯಾಂಡ್ ಓವರ್ ಆತುಂಡು ಒಂಜಿ ಮಸ್ತ್ ರೆಸ್ಪಾನ್ಸಿಬಿಲಿಟಿ ಬತ್ತೊಂದೊಂಜಿ ಫೀಲ್ ಉಂಡು. ಸೊ ಪಾತೆರ್ ಒಂದು ಯಾವ ಮನ್ಪೆ ಇಂದು ಮನ್ಪೆ 100% ಪನ್ಪುಜೆ ಆ ಮಂತದು 100% ತೋಜವೆ ಈ ಇಂಡಸ್ಟ್ರಿನ ಒಡೆಮುಟ್ಟೆ ಎತ್ತವೆ ಪಂದು ಒಂಜಿ ಮೈಂಡ್ ಸೆಟ್ ಉಂಡು ಸರ್. ಬಟ್ ಯಾನ್ ಲಾಸ್ಟ್ ಟೈಮಲ್ಲೇ ಪಣೊಂದಿತ್ತುಂಡು ಕ್ಯಾಟ್ಕ ಪಂಡೊಂಜಿ ಸಂಸ್ಥೆ ಯಾನೇನು ಇಲ್ಲಗೋಸ್ಕರ ನನ್ನ ಫ್ಯಾಮಿಲಿಗೋಸ್ಕರ ಇಂದನೆ ಟಾಪ್ ಅಪ್ ಮನ್ಪು ಪಂಡ ಎಡ್ಡೆ ಲೆವೆಲ್ಗೆ ಕಂಡು ಪಂಡ ಈ ಒಂಜಿ ಸಂಸ್ಥೆಡ್ ಒಂಜಿ ನೆಕ್ಸ್ಟ್ ಲೆವೆಲ್ ಎತ್ತವನ್ನ ಬೇಲೆ 100% ಮನ್ಪೆ 2 ವರ್ಷ ಟರ್ಮ್ ಉಂಡು. ಯಾನ್ ಲಾಸ್ಟ್ ಟೈಮ್ಲ ಕದ್ರಿ ವಿಂಡ ಪಂತೆ 2 ವರ್ಷ ಟರ್ಮ್ ಉಂಡು ಹೆಂಗೆ ಈ 2 ವರ್ಷ ಆಲ್ಮೋಸ್ಟ್ ಇತ್ತೆ 9 ವರ್ಷ ಉಂಡು ಎಡ್ಡೆಡ್ಡೆ ಮಲ್ಲ ವ್ಯಕ್ತಿನಗಳ ಅವೇ ನಡಪ ಒಂದು ಬತ್ತುಂಡು ಅವ ಅಂಚನೆ ಎನ್ನ ಕೈಕಂಜಿ ಹ್ಯಾಂಡ್ ಓವರ್ ಕೊರಿಯೆ ನನಾತ್ ಮಸ್ತ್ ಯೋಚನೆಸ್ ಉಂಡು ಐಟೊಂಜಿ ಪನೋಲಿ ಪಂಡ ಆಲ್ರೆಡಿ ನಮ್ಮ ಈ ಒಂಜಿ ತುಳು ಇಂಡಸ್ಟ್ರಿ ಆಲ್ಮೋಸ್ಟ್ 16 ದಾದನ ಥಿಯೇಟರ್ಸ್ ಉತ್ತಿನ ಆಲ್ರೆಡಿ ನಮ್ಮ ಅರ್ಜುನ್ ಭಾಯ್ ಆಲ್ರೆಡಿ ಡಿಸ್ಕಸ್ ಆತುಂಡು ನಮ್ಮ ಒಂಜಿ ಬಲೂನ್ ಥಿಯೇಟರ್ಸ್ ಪ್ಲಾನ್ ಆವೊಂದುಂಡು ಓಲು ಥಿಯೇಟರ್ಸ್ದ ಕೊರತೆ ಉಂಡ ನೋಟ್ ಮನ್ಪೆರೆ ಪಂತೆ ನಮ್ಮಡ್ದು ಆಪುಂಡ ಮ್ಯಾಕ್ಸಿಮಮ್ ಸಪೋರ್ಟ್ ಅದೊಂಜಿ ಬಲೂನ್ ಥಿಯೇಟರ್ ಆದ್ ಈ ಇಂಡಸ್ಟ್ರಿಗೋಸ್ಕರ ಏನು ಮನ್ಪೆ ಬಂದು ಏನು ಪನೊಂದುಳ್ಳೆ ಅವೆಲಕ ಈ 2 ವರ್ಷ ಟರ್ಮ್ದುಳೈ ಇತ್ತ ಪ್ರೆಸೆಂಟ್ ಇತ್ತ ಆಲ್ರೆಡಿ ಪಂಡ ಇತ್ತೊಂಜಿ ಕ್ಯಾಟ್ಕದೊಂಜಿ ಲೋಗೋ ನಿಗಲೆ ಒಬ್ಸರ್ವ್ ಮಂತಂಡ ಗೊತ್ತಾಪುಂಡು ಲೋಗೋ ಚೇಂಜ್ ಅಪ್ಪಂಡು ಅವೆಲಕ ಒಂಜಿ ವೆಬ್ಸೈಟ್ದ ಅನವರ ಬತ್ತಂಡು ಏರು ಪೂರ ಮೂಳು ಆಸ್ ಎ ಕ್ಯಾಟ್ಕದ ಮೆಂಬರ್ ಅಂಡ ಒಂಜಿ ವ್ಯಕ್ತಿಗೆ ದಾದ ಯೂಸ್ಫುಲ್ ಒಂದು ಪಿದಾರ ಒಂಜಿ ಯೋಚನೆ ಬರು 100% ಪನ್ಪೆ ಆಲ್ರೆಡಿ ಎಕ್ಕಡ ಒಂಜಿ ಸ್ವಲ್ಪ ಪಾಯಿಂಟ್ ಇತ್ತುಂಡು ಕ್ಯಾಟ್ಕ ಪಂಡ ಒಂಜಿ ಸಂಸ್ಥೆಗೆ ಒಂಜಿ ವ್ಯಕ್ತಿ ಬತ್ತು ಜಾಯಿನ್ ಆದಿತ್ತಂಡ ಆ ವ್ಯಕ್ತಿಗೆ ಎಂಚಿನ ಗುಣ ಉಂಡುಂದಂಡ 100% ಅಲ್ಪ ಪಾಯಿಂಟ್ ನಿಖಲ್ ನೋಟ್ ಮಂತರ ಇಜ್ಜ ಗೊತ್ತಿಜಿ ನಿಖಲಿಗೆ ಎಂಚಿನ ಇತ್ತುಂಡಲ್ಲ ಈ ಒಂಜಿ ಸಂಸ್ಥೆ 100% ನಿಖಲ್ ಟಿಪ್ಪುಂಡು ಅವು 100% ಏನು ಪಣ್ಣೊಂದುಳ್ಳೆ ಅವೆಲ್ಲ ಹೆಂಗೆ ಎಡ್ಡೊಂಜಿ ಟೀಮ್ ತಿಕ್ಕದುಂಡು ಈ ಟೀಮಿನ ಪತ್ತೊಂದು ಹೆಂಗೆ ಗೊತ್ತಾಪುಂಡು ಒಲ್ಪ ಇಂಚ ಓ ವೇಟ್ ಕೊನೋಡು ಪಂದು ನಿಖಲ್ನ ಸಪೋರ್ಟ್ ಇತ್ತು ಒರಿಯಡ್ ಆಪಣ ಗೇಮ್ ಅತ್ತು ಮಾತಾಡ್ ತಂಡರ್ಲ ಇತ್ತನಂದಾಂಡ 100% ಎಂಕೊಂಜಿ ಸಪೋರ್ಟ್ ಆದ ಇತ್ತನಂದಾಂಡ 100% ಏನ ಇನ್ನೊಂಜಿ ನೆಕ್ಸ್ಟ್ ಲೆವೆಲ್ ಎತ್ತವೆ ಅವೆಲ್ಲಕ್ಕೆ ತೋಲೆ ಒರಂಬ ವರ್ಷ ಅದು ಇಂದು ಫಸ್ಟ್ ಟೈಮ್ ನಮ್ಮ ಒಂಜಿ ಪದ ಕಾರ್ಯಕ್ರಮ ಒಂಜಿ ದಾದ ಒಂಜಿ ಪ್ರೋಗ್ರಾಮ್ ದಿಯೆ ಓಪನ್ ಆದು ಪನೊಂದುಲ್ಲೆ ಪದ ಕಾರ್ಯಕ್ರಮ ಪಣೊಂಜಿ ಪ್ರೋಗ್ರಾಮ್ ದಿಯೆ
ಇಂಡಸ್ಟ್ರಿಡ್ ಈ ವರ್ಷ 14+18 ಮೂವೀಸ್ ಬರೋದುಂಡು. ಬಟ್ ಈ ಒಂಜಿ ಪ್ರೋಗ್ರಾಮ್ ಎಂಗ್ಲು ಕೋಡೆ ಡಿಸೈಡ್ ಮಂತ್ ಡೇಟ್ ಫಿಕ್ಸ್ ಮಂತನತ್ತು ಏನು ದಾದ ಬಂದು ಏನು ಎನ್ನ ಅಬ್ಸರ್ವೇಷನ್ ಅಂಚೋಪುಂಡು ಎಂಗ್ಲು ಕೋಡೆ ಡಿಸೈಡ್ ಮಂತದ್ದು ಇನಿ ಡೇಟ್ ಫಿಕ್ಸ್ ಮಂತಿನ ಒಂಜಿ ಕಾರ್ಯಕ್ರಮತ್ತು ಇಡೀ ತುಳು ಇಂಡಸ್ಟ್ರಿಗೆ ಗೊತ್ತುಪುಂಡು ಇಂಚಿನ ಒಂಜಿ ಕಾರ್ಯಕ್ರಮ ಪಂಡ ಇಂಚಿನ ಒಂಜಿ ಕಾರ್ಯಕ್ರಮ ನಡತೊಂದುಂಡು. ಸೊ ಈ ಪ್ರಿಯೋರಿಟಿ ಇತ್ತುಂಡ ರೀಸನ್ ಇಜ್ಜ ಜನಕ್ಕೆಲ್ಲ 100% ಇಪ್ಪೆ ಯಾನ್ ದಾದ ಪಂಡ 2 ವರ್ಷ ಕರೆದು ಯಾನ್ಲ ಪನ್ಪೆ 2 ವರ್ಷ ಕರೆದು ಒಂಜಿ ಪ್ರೋಗ್ರಾಮ್ ನಮ್ಮ ಹತ್ರ ಮೂಲ ಮಂತುಂಡ ಯಾನ್ 100% ಪನ್ಪೆ ಈ ಹಾಲ್ ಅಂತೂ ಫುಲ್ ಆದುಪುಂಡು. ದಾದ ಪಂಡ ಆತೆ ಕಾರ್ಯಕ್ರಮ ಅವಡು ಇಂಚಿನ ಎನ್ನಡ್ ಸೈಡ್ ಏನು ಮನ್ಪೆರ ಆಪುಂಡು ಪಂಡ ಒಂಜಿ ಕಾನ್ಫಿಡೆನ್ಸ್ ಹೆಂಗುಂಡು ಐಕ್ಲ ನಿಕ್ಕಲ ಸಪೋರ್ಟ್ ಬೋಡು ಅವೆಲಕ ತುಳು ಇಂಡಸ್ಟ್ರಿನ ಏನು ಲಾಸ್ಟ್ ಟೈಮ್ಲ ನಮ್ಮ ಡಿಸ್ಕಸ್ ಮನ್ಪುನಾಗ ಪನೊಂದಿತ್ತುಂಡು ಇವನ್ ಗೌರ್ಮೆಂಟ್ ಅಪ್ರೂವಲ್ ಥ್ರೂ ದಾದಾಂಡ ಒಂಜಿ ನಮ್ಮ ಇಂಡಸ್ಟ್ರಿಗೆ ಬೋಡು ನಾಂಡ ದಾದ ಮನ್ಪುಡು ಮೂಳು ಕೆಲವತ್ತು ಭಾಷೆ ವೇದಿಗಡೆ ಉಳ್ಳೇರು ತುಳು ಪಂಡ ನಮ್ಮ ಕೊಂಕಣಿ ಭಾಷೆದ ಅವಡು ಇಜಿಂದಾಂಡ ತುಳು ಸಾಹಿತ್ಯಕ್ಕೆ ಆಯ್ತು ಪೂರಲ್ಲ ಒಟ್ಟಿಗೆ ಸೇರಿದ ಮೂಳು ಕೆಲವು ಭಾಷೆನಕ್ಲುಂಡು. ಸೊ ಈವನ್ ಗೌರ್ಮೆಂಟ್ ಥ್ರೂ ನಮ್ಮ ಈ ಇಂಡಸ್ಟ್ರಿಗೆ ದಾದಾಂಡ ತಿಕ್ಕೊಡು ನಾಂಡ ದಾದ ಆವಡು ಆಲ್ರೆಡಿ ಪ್ಲಾನ್ ಅಪ್ ನಮ್ಮ ಮಂತೊಂದುಳ್ಳೆ ಅಂಚ ನಿಕ್ಕಲ ಮಾತೆಲ್ಲ ಸಪೋರ್ಟ್ ಇತ್ತಂದಾಂಡ ಟ್ರಸ್ಟ್ ಮೀ ಐ ಪ್ರಾಮಿಸ್ ಈ ಇಂಡಸ್ಟ್ರಿನ 4 ಜನಕ್ಕೆ ಗೊತ್ತು ಮನ್ಪುಲಕ್ಕ ಮನ್ಪೆ ಪಂದ ಏನು ಪನೊಂದುಳ್ಳೆ. ಥ್ಯಾಂಕ್ ಯು ವೆರಿ ಮಚ್. ಕಾರ್ಯಕ್ರಮದ ಅಖೀರಿದಂಚಿ ಬರೋದಿಲ್ಲ ಬತ್ತಿ ಬಿನ್ನೇರಿಗೆ ಸುಲ್ಮೆ ಸಂದಾಯ್ತ ಮಲ್ಪುನಂಚಿತ್ತಿ ನಾವು ಆಯ್ತು ಒಟ್ಟಿಗೆ ಸುಮಾರು ಜನ ಬಿನ್ನೇರ್ ನಕಲು ನಮಗೆ ಜೊತೆ ಆತೇರಿ ಜೈ ಮಾತಾ ತಂಡದ ಅರುಣ್ ಶೆಟ್ರ್ ಜೊತೆ ಆತೇರಿ ಅವರಿಗೆಲ್ಲ ಆತ್ಮೀಯ ಸ್ವಾಗತ ಕೊರದು ಮೊದಲ ಹಿತ ಕಾರ್ಯಕ್ರಮದ ಅಖೇರಿಗೆ ಸುಲ್ಮೆನ್ ಸಂದಾಯ್ತ ಮಲ್ಪೆರೆ ಯಾನು ಕ್ಯಾಟ್ಕದ ಪ್ರಧಾನ ಕಾರ್ಯಂತೇರು ಶ್ರೀಯುತ ಸುಧಾಕರ್ ಶೆಟ್ಟಿ ಬಿದ್ರ ಮೇರೆನ ವೇದಿಕೆದ ಮಿತ್ ಇದಕ್ಕೊಂದೊಂದುಲ್ಲ ಐರು ದುಂಬು ನಮ್ಮ ತುಳು ಚಿತ್ರರಂಗ ಯಾನು ಏಪಲ ಬಂದ್ಬೆ ತುಳು ಚಿತ್ರರಂಗ ಇತ್ತ ಮಲ್ಲ ಮಟ್ಟಿಡು ಬುಳಿಯೊಂದುಂಡು ಬಂದುಲೆ ಸುಮಾರು ಸಿನಿಮಾಲು ಬತ್ತನ್ನು ಅಂಚಿತ್ತಿನ ಅಲ್ಪ ಒಂಜಿ ತುಳು ಚಿತ್ರರಂಗ ಎಡ್ಡೆ ಸಿನಿಮಾ ಕೊರೋನಚಿತ್ತಿನ ತಂಡ ರಾಜ್ ಸೌಂಡ್ಸ್ ಆ್ಯಂಡ್ ಲೈಟ್ಸ್ ಆ ಸಿನಿಮಾ ತಂಡ ಕುಡೊಂಜಿ ಸಿನಿಮಾನ ಮಲ್ತುಂಡು ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಪಂಡದು ಅಂಚಾದ ನಿಗಳ ಮಾತೇರ್ನಲ್ಲ ಆ ಒಂಜಿ ಸಹಕಾರ ಆ ಸಿನಿಮಾನ ತೂಪುನ ಮುಖಾಂತರ ತುಳು ಚಿತ್ರನ ನಮ್ಮ ಗೆಂದಾಗ ಅಂದು ಪನೊಂದುಲ್ಲ ಆ ಒಂಜಿ ಮಿಡಲ್ ಕ್ಲಾಸ್ ಫ್ಯಾಮಿಲಿ ಚಿತ್ರತಂಡಗೆ ಎಂಗ್ಲ ಇಡೀ ಕ್ಯಾಟ್ಕದ ಪರವಾದ ಒಂಜಿ ಎಡ್ಡೆಪ್ಪುನು ಸಂದಾಯ್ತ ಮಲ್ತೊಂದು ನನ್ನ ಲೇಸದ ಅಕೇರಿಗೆ ಮಾತೆರೆಗಿಲ ಸೊಲ್ಮಿನ ಸಂದಾಯ್ತ ಮಲ್ಬೇರೆ ಯಾನು ಸುಧಾಕರ್ ಶೆಟ್ಟಿ ಬೆದ್ರ ಪ್ರಧಾನ ಕಾರ್ಯದರ್ಶಿಲೇನು ಮಿತ್ತ ಚಾವಡಿಗೆ ಇದಕ್ಕೊಂದೊಂದುಲ್ಲ ಕೋಸ್ಟಲ್ ವುಡ್ ಕಲಾವಿದರ ಬಕ್ಕ ತಂತ್ರಜ್ಞರ ಸಹಕಾರಿ ಒಕ್ಕೂಟದ ಈ ಒಂಜಿ ಪದಗ್ರಹಣ ಸಮಾರಂಭಡು ವೇದಿಕೆ ಡಿಪ್ರಂಚಿನ ಮಾತ ಗಣ್ಯರಿಗೂ ಒಂದೇ ಪಾತ್ರಡು ಧನ್ಯವಾದ ಕೊರೊಂದು ಅಂಚನೆ ಬೈದಿನಂಚಿನ ಮಾತೃಗಳ ತುಳು ಸಿನಿಮಾದ ಅಂಚನೆ ನಾಟಕ ರಂಗದ ಅಂಚನೆ ಪತ್ರಕರ್ತ ಮಿತ್ರರು ಅಂಚನೆ 4 ಜನ ಸನ್ಮಾನಿತರಿಗೂ ಅಂಚನೆ ಪ್ರತ್ಯಕ್ಷವಾದ ಪರೋಕ್ಷವಾದ ಸಹಕಾರ ಕೊರ್ನೆಂಚಿನ ಮಾತೃಗಳ ಧನ್ಯವಾದ ಕೊರೊಂದು ಈ ಒಂಜಿ ಕಾರ್ಯಕ್ರಮವನ್ನು ಮುಕ್ತಾಯ ಮಾಡ್ತಂದಲ್ಲ ಧನ್ಯವಾದಗಳು.